ಸೊಲ್ಮೆಲ್ ಕಾಲುಗು ತಕ್ಕ ಕೋಲ ಕೋಲುಗು ತಕ್ಕ ಮೇಲ ಅಂಚಿತ್ತಿನ ಕಾಲ ಬದಲಾಪಿನಂಚಿನ ಪೊರ್ತುಡು ನಮ್ಮ ತುಳುನಾಡು ಆಪಿನಂಚಿನ ಬೇತೆ ಬೇತೆ ಆಚರಣೆಲು ಸಂಪ್ರದಾಯಲು ಆರಾಧನೆ ಪದ್ಧತಿಲು ಉಂದು ನಮ್ಮ ಏಪಲ ಪಾತಿರ್ ಲೆಕ್ಕನೆ ಒವ್ವೇ ಒಂಜಿ ದೇವೇರ್ನ ಮೆರವಣಿಗೆ ಆದುಪ್ಪು ದೇವೇರ್ನ ಜಾತ್ರೆ ಆದುಪ್ಪು ದೈವಾರಾಧನೆದ ಕಲಕ್ಕುಲಾದುಪ್ಪು ಅತ್ತಡ ತುಳುನಾಡು ನಮ ಬಿಸುವಾಡು ಕೆಡ್ಡಸಾಡು ಪರ್ಬಾವಡು ಪ್ರತಿಯೊಂಜಿಲ ಇನಿತ್ತ ಕಾಲುಗಾನಗ ಐತ ಅಜೆ ತತ್ತದು ಮೂಲ ಆರಾಧನೆದ ಪರಂಪರೆ ಸಂಸ್ಕೃತಿನ ಬುಡ್ದು ಪೋಪಿನಂಚಿನ ಈ ಕಾಲುಡು ಆ ಆಚರಣೆ ಬೊಕ್ಕ ಆಡಂಬರ ಪನ್ಪಿನಂಚಿನ ಆ ಒಂಜಿ ರಡ್ಡು ಶಬ್ದಲೆಗ್ ಭಾರೀ ಒಂಜಿ ರೀತಿದ ನಂಕ್ ಯೋಚನೆ ಮಲ್ಪೊಡಾಯಿನಂಚಿನ ಸಂಗತಿಲು ಅಂಚ ಇನಿತ್ತ ಪಟ್ಟಾಂಗದ ಕಟ್ಟೆಡು ಆಚರಣೆ ಬೊಕ್ಕ ಆಡಂಬರ ಒಂದು ಎಂಚಾಪುಂಡು ಉದಕ್ಕೆ ಕಾರಣದಾದ ಒಂಜಿ ಆಚರಣೆ ಆಡಂಬರ ಆವಡು ನಾಂಡ ಒಂಜಿ ಆಚರಣೆ ಐತ ಮೂಲ ರೂಪನು ಬದಲು ಒಂದು ಪೋಡು ನಾಂಡ ಐಕ ಕಾರಣದಾದ ನರಮಾನಿ ಬದಲಾನಗನ ಕಾಲ ಬದಲಾನಗನ ಭಾಷೆ ಬದಲಾನಗನ ಅತ್ತಡ ಸಂಸ್ಕೃತಿ ಬದಲಾನಗನ ಓವು ಕಾರಣ ನೆಕ್ ಓವು ಸರಿ ಓವು ತಪ್ಪು ಅತ್ತಡ ಆ ಆಡಂಬರ ಒಂಜಿ ಒರಿ ನರಮಾನಿ ಸೈ ಸೈಪಿನೆಡ್ದು ಪುಟ್ಟು ನೆಡ್ದು ಸೈಪಿನ ಮುಟ್ಟ ಜುವ ಬುಡಿ ಸಾತುಗು ಜುವ ಕಡಿ ಸಾತುಗು ಪುಣನು ನೆಲಟ್ಟು ಪಾಡ್ದು ಐದು ಬೊಕ್ಕ ಕಾಟೋಗು ದೀದು ಅಕೇರಿದ ತೊಲಚಿ ನೀರು ಕೊರ್ನೆಂಗೆ ಕನಕದ ತುಂಡು ಪಾಡುನೆಂಗೆ ಆಪಿನಂಚಿನ ಆ ಕ್ರಿಯೆಕ್ಕುಲು ಅಲ್ಪ ದುಂಬುದ ಕಾಲುಡು ಐತನೇ ಆಯಿನಂಚಿನ ವೈಜ್ಞಾನಿಕವಾಯಿನಂಚಿನ ಜನಪದೀಯವಾಯಿನಂಚಿನ ಕಾರಣಲೇನು ಪತೊಂದು ಪೋತುನು ಒಂಜಿ ಬಾಲೆ ಪುಟುದು ಭೂಮಿಗೆ ಬೂರ್ನೆಡ್ದು ಐದು ಬೊಕ್ಕ ಐತ ಆಪಿನಂಚಿನ ಆ ಪೂರ ಕೆಲಸಲು ಐಕ್ ಒಂಜಿ ರೀತಿದ ಒಂಜಿ ಚೌಕಟ್ಟಿತ್ತು ಆ ತುಳುವೇರು ಹಿರಿಯರು ಆ ಚೌಕಟ್ಟದ ನಡುಟ್ಟು ಆ ಬಾಲೆಗೆ ಆ ಪೂರ ಕ್ರಿಯೆಕ್ಲೇನು ಮಲ್ತೊಂದು ಪೋವೊಂದಿತ್ತೇರು ಒವ್ವೇ ಒಂಜಿ ಜಾತ್ರೆಲು ಆವಡು ಒವ್ವೇ ಒಂಜಿ ಪರ್ಬೋಲು ಆವಡು ಐತನೇ ಆಯಿನಂಚಿನ ಒಂಜಿ ರೀತಿದ ಮೂಲ ಸ್ವರೂಪಡು ಅವು ಪೋವೊಂದಿತ್ತಿನಲ್ಪ ಇನಿಕ್ಕಾನಗ ಅವು ಆಡಂಬರಾದು ನಮ್ಮ ಒವ್ವೇ ಒಂಜಿ ದೇವೇರ್ನ ಮೆರವಣಿಗೆ ಪೋಪಿನಂಚಿನ ಪೊರ್ತುಡು ನಮ್ಮ ಮಲ್ಪುನಂಚಿನ ಕೆಲವು ಆ ಕೆಲಸಲಾವಡು ಅವು ಆಡಂಬರೋಗು ಪೋಯಿ ಸಾತಗೆ ಐತ ನಿಜವಾಯಿ ನಂಚಿನ ಭಯ ಭಕ್ತಿ ಅತ್ತದ ಐತ ಆಚರಣೆದ ಸ್ವರೂಪ ತಪ್ಪುಂಡು ಪನ್ಪಿನನೆ ಇನಿತ ಪಟ್ಟಾಂಗದ ಕಟ್ಟೆದ ವಿಷಯ ಲೆಪ್ಪು ಕೊರ್ಲೆ ಪಟ್ಟಾಂಗ ಪಾಡ್ಲೆ ಆಚರಣೆ ಏಪಲ ಆಡಂಬರ ಆವರೆ ಬಲ್ಲಿ ಡಾಕ್ಟ್ರೆ ವಿಷಯ ಪರತ್ತಾಂಡಲ ನಮ್ಮ ಆನಿ ಅಜತತ್ತಿ ತುಳು ಬದುಕು ಮಾಡ್ತಾವ ಒಂದು ಆಯ್ತ ಕುಡೊಂಜಿ ಮೋನೆ ಒಂದೇನು ಗಡಿ ಗಡಿ ಜನಕ್ಕುಳಿಗೆ ನೆನಪು ಮಲ್ತದ ಅಂಡಲ ಮೂಲೋಗ ಬರ್ಪೇರ ಪನ್ಪುನ ಒಂಜಿ ಆಸೆನದಿ ಒಂದು ಈ ವಿಚಾರದ ಬಗ್ಗೆ ಪಾತಿರ್ನಾಂಡ ಇರ್ ಪಣ್ಲೆಂಕ ಈ ಪರ್ಬ ವಾರ್ಷಿಕ ಆಚರಣೆಯಲ್ಲಿ ಆವಡು ಅಥವಾ ನಮ್ಮ ಜೀವನ ಆವರ್ತನ ಆವಡು ಇತ್ತ ಪಂಡ್ಲಕ್ಕೆ ಪುಟ್ಟದ್ದು ಸಾಯಿನ ಮುಟ್ಟ ಅಂದ್ ಪಂಡ ನಮ್ಮ ಈ ಪೊರ್ತುಗು ಮದಿಮೆನೆ ದೇತೊಂಗ್ ಆನಿದ ಮದುಮೆಡು ಮಂಡಕಂತದ್ದು ಈ ಒಂದು ನೆಲನು ಒಂದು ನಡತೊಂದು ಬರೊಂದಿತ್ತಿನ ಮದಿಮೆ ಅಲ್ನಕಲು ಇತ್ತ ಇಜ್ಜೇರು ಅಗಲು ಆ ದುರ್ಗೆ ಗೊಂಜಿ ಪುದರುಂಡು ಅಲ್ಲಿಗೆ ಲಜ್ಜಾ ಅಂತ ಬಂದು ಯಾದೇವಿ ಸರ್ವಭೂತೇಶು ಲಜ್ಜಾರೂಪೇಣ ಸಂಸ್ಥಿತ ಅಂತ ಪಣ್ಪೇರು ಲಜ್ಜಾ ಅಲ್ಲ ಆ ನಾಚಿಕೆನೇ ಆ ಪಣ್ಣನ ಸ್ವಭಾವ ಅಂದಿತ್ತು ಆ ನಾಚಿಕೆನೇ ಅಗಲು ಪತೊಂದು ಪೊಡೊಂದು ಪಣ್ಪುನತ್ತು ಅಂಡ ಇನಿ ಮದುಮಲ್ ಮಂಟಪಕ್ಕೆ ಬಂದಾಗ ಬುಲೆಟ್ ಬರ್ಪೋರು ಬೈಕ್ ಬೈಕ್ ಪತೊಂದು ಮಂಟಪದ ಉಲಾಯಿ ಬರ್ಪಾರು ಪಿಲಿ ನಲ್ತೊಂದು ಬರ್ಪಾರ ನಲಿಕೆ ನಲ್ತೊಂದು ಬರ್ಪಾರ ಚೆಂಡದ ಪೆಟ್ಟಿಗೆ ಯಕ್ಷಗಾನದ ನಲಿಕೆನ ನಲ್ತೊಂದು ಬರ್ಪಣಂಚಿನ ಈ ಕಾಲ ಅವು ಏತು ಪ್ರಸ್ತುತ ಅವೊಂದು ರೀತಿದ ಆಡಂಬರಣ ಅಥವಾ ಗೌಜಿ ಗಮ್ಮತ್ತದ ನಡಪನಂಚಿನ ಒಂಜಿ ಬರ್ತ್ಡೇ ಪರೆಯ ಆ ಬರ್ತ್ಡೇ ಪಿರ ಬತ್ತದ ಮದುಮೆದವಲು ಉಂಟು ಮದುಮೆದ ಮಂಟಪಡು ಕೇಕ್ ಕಟ್ ಮಲ್ಪುನು ಕೇಕ್ ಕುದು ಒಂಜಿ ಶ್ಯಾಂಪೇನ್ದ ಬಾಟಲನ್ನು ಓಪನ್ ಮಲ್ತದ ಕೊಡಿಗಡೆ ರಟ್ಟ ತೆತ್ತಿನ ಮಂಡ್ಯದ ಮಿತ್ತು ದಾರ್ಪು ಒಂದು ಆಚರಣೆನ ಅನಾಚರಣೆನ ಕೇಕ್ ಮೋನೆಗೆ ರೆಂಕ ಮರಲ್ಲ ಒಂಜಿ ರೀತಿದ ನಮ್ಮ ಸಂಸ್ಕೃತಿ ಸಂಸ್ಕೃತಿ ಇಂದು ಪಣೊಂದು ಬೊಬ್ಬೆ ಪಾಡಣ ಹೊರತುಡು ಒಂದು ಮಾತ ಆ ರೀತಿದ ಆಚರಣೆಲು ಒಂದು ಆಡಂಬರನ ಒಂಜಿ ಆಚರಣೆದ ಪಿರಾವಡ ಒಂಜಿ ವಿಚಾರ ಇಪ್ಪುಂಡು ವಿಚಾರ ಇತ್ತಿನ ಈಗ ಆಚಾರ ಅಂತ ಪನ್ಪೇರು ವಿಚಾರ ಬೊಕ್ಕ ಆಚಾರಗೂ ಮಲ್ಲ ಸಂಬಂಧ ಉಂಟು ಒಂಜಿ ವಿಚಾರದ ಪಿರಾವಡು ನಡಪುನಂಚಿನ ನಂಕೊಂಜಿ ಪೂರ್ವ ಸಂಸ್ಕೃತಿ ಇತ್ತಿನಂಚಿನ ಅನೇಕ ವಿಷಯಲು ಇನಿ ಪಾಶ್ಚಾತ್ಯ ಸಂಸ್ಕೃತಿ ನಮ್ಮ ಪತ್ತೊಂದು ಬತ್ತಿನ ಅಕ್ಲೆಗ್ ನಮ್ಮ ಒಂದು ಮಾತ ತುಳುವ ಕಟ್ಟುಕಟ್ಟಲೆಲು ಅಡಿಕೆ ಬೋರುಣ ಪನ್ಪುನ ಒಂಜಿ ಪೋಡಿಗೆಲ ಉಂಡು ಅಂಚ ಜನಕ್ಲೆಗ್ ನಮ್ಮ ಮನಸ್ಸುಡಿತ್ತಿನ ವಿಚಾರಲೇನು ಒಂತೆ ನೆನಪು ಮಲ್ಪುನಂಚಿನ ಒಂಜಿ ಪ್ರಯತ್ನ ಮಲ್ಪೊಡೆ ಆಪುಂಡು ಅಂತ ತೋಜು ದೇಪಂಡಂಗ ಆ ಮದಿಮೆ ಆನಿದ ಮದಿಮೆ ಇನಿ ಒಡೆಗೆ ಪೋಂಡು ಪನ್ಪುನಾನೆ ನಂಗೆ ಆ ಕೇಕ್ ಕುತ್ಪುನ ಸಂಸ್ಕೃತಿ ಒಲ್ತುಡ್ದು ಬತ್ತುಂಡು ಪಿಲಿ ನಲ್ಪುನ ಮದುಮೇಲು ಪಿಲಿ ನಲ್ಪುನ ಆಟದ ನಲಿಕೆ ನಲ್ಪುನ ಒಂದು ಮಾತ ನೆತ್ತ ಅಗತ್ಯ ಇಂಚಿನ ಅಥವಾ ಮದುಮೆಗಳ ಹೌದಾನೆ ಪಿಲಿತ ಛದ್ಮವೇಷನ ಪನ್ಪುನ ಅಂಚಿನ ಕೆಲವು ಸರಿ ತೂನಗ ಎನ್ನುಡು ಜವಣೇರ್ ಮಾತ ನಲಿಪೇರು ಹಿರಿಯರ್ನಕ್ಲು ಮಾತ ಕುದೊಂದು ಮೌನ ಆತೇರು ಬಾಯಿ ಬಿಡುದು ಪನ್ಪುಜಾರು ಅಕ್ಲೆಗೆ ಒಂಜಿ ಪೋಡಿಗೆ ಈರ್ವರ ಮನಿಪಂದಕುಲ್ಲೆ ಪನ್ಪುನ ಒಂಜಿ ದಡಿ ಬರ್ಪುಣ ಅಂದ್ ಪನ್ಪುನ ಪೋಡಿಗೆ ಹಿಡ್ದವರ ಇರೆಗೆ ದೇಹಿಗೆ ಅಂದ್ ಪನ್ಪುನ ಕುಟುಂಬದಕುಲು ಒಂಜಿ ಕಡೆ ಇಟ್ಟು ಪನ್ಪೇರು ಇರೆಗೆ ದೇಹಿಗೆ ಅಂದ್ ಪನ್ಪೇರು ಅಪಗ ಮಗುಲು ಖಂಡಿತ ಮೌನ ಆದೆ ಕುಲ್ಲೋಡಾಪುನ ಅಣ್ಣ ಮೌನ ಆದ ಕುಲ್ಲುನಲ ಅಪಾಯನೇ ಮೌನ ಆದ ಕುಲ್ಲುಂಡ ಅಕಲ್ನ ಸ್ವೇಚ್ಛಾಚಾರ ಜಾಸ್ತಿ ಆಪುಂಡು ಒಂಜಿ ಲೆಪ್ಪುಂಡು ಬಕನೆ. ಹಲೋ ಹಲೋ ನಮಸ್ಕಾರ ಪಲ್ಲೆ ನಮಸ್ತೆ ಮುಜ್ಜನ್ ಪಲ್ಲೆ ಜಯಂತ ಯಾನ ಇನ್ನಿಲ್ಲ ಮದುವೆಗೆ ಪೋಸ್ ಮಾಡ್ತೀನಿ ಅವಲೇ ಜೇತಾನೆ ಈ ಹೊಡ್ದ ಅವೇ ಯಾನ್ ಪನ್ಪುನ ಆರಿತ್ತೆ ಪಂಡೆರತೆ ದುಂಗುದ ಮದಿಮೆಗೆಲ್ಲ ಇತ್ತದ ಮದ್ವೆ ನಮ್ಮ ಹಿಂದೂ ಹಿಂದೂ ಪನೊಂದು ಉಂಡತೆ ನಮ್ಮನೆ ತತ್ತೊಂದು ಒಂದು ಪುನ್ ಇನಿ ಅಕಲ ಬೇಟ ಜಾತಿದ ಉಂಡತೆ ಅಕಲ ಇನಿಕ್ಕಲ ಅವೇ ಕ್ರಮಟು ನಡಪುಂಡು ಇನಿ ಒಂಜಿ ಬಸಟ್ ಒಂಜಿ ಎನ್ಮರೆ ಗಂಟೆಗೆ ಇಂಗುಲು ಇನಿತ ಒಂಜಿ ಮದ್ಮೆ ಪೋದು ಬಸಟ್ ಕುಲ್ದ ಒಂಜಿ ಏಳೆನ್ಮ ಪೊನ್ನುಲೇನುಂಡತೆ ಕಾಲ್ ಕಮ್ಮಿ 11 ಗಂಟೆ ಮುಟ್ಟಗಾತದ ಏರು ಇಡೀ ಬಸಟ್ ಇತ್ತಿನ ಅಕುಲು ಮೊಕ್ಕಲು ಬೋದು ಪಾರ್ಲಾಡು ಕುಲ್ದಿಂಗೆ ಪಾರ್ಲಾಡು ಕುಲ್ಲೊಂದು ಆ ದುಂಬು ಜಕ್ಕ ಮದಿನ ಡ್ರೆಸ್ ಇತ್ತನು ಜಕ್ಕ ಮದಿನ ಬಾರ ಬಂಗಾಲೆ ಒಂಜಿ ಬರೋತುಜಿ ಮದುಮಲೆಗ ಮದಿಮಲೆಗತ್ತು ಒಂಚ ನೆಟ್ ನವರಾತ್ರಿ ಅಂಚತ್ತಿನೇನು ಇತ್ತೆದ ಅವನು ತಿಕ್ಕಾರ ಈ ಇತ್ತೆದ ಒಂಜೊಂಜಿ ಬೇಷನ್ ಬೊಕ್ಕ ಮದಿಮೆದ ದಾರ್ ಪನ್ನೆಂಗೆನೆ ಕೇಕ್ ಬೈದಂಡು ಮದಿಮಲ್ ಅವಳು ದಾರೆ ಪೂರ ಆಯಿ ಬೊಕ್ಕ ಮದಿಮಲ್ ಮದ್ಮೇಲೇನು ದುಂಬು ನಂಕ್ ನೆಕ್ ಜಪಡಾವನತೆ ತೀರ್ಥ ದೊಂಪ ಜಪಡಾವನ ಇತ್ತನು ದೊಂಪ ಜಪ್ಪುನು ದೇಸೆಗ್ ಕುಲ್ಲಾಯಿ ಬೊಕ್ಕ ಜಪ್ಪುನ ಇತ್ತೆ ಅಂಚತ್ತ ಅಲ್ಪ ದಾರೆ ಅಂಡ್ ಪಿರ ಪೋದು ಅಕ್ಲೆ ನಾರ್ ಪನ್ನೆಂಗೆನೆ ವಾನಮ್ನೆದ ನಲಿಕೇಡು ಕನಪೇರು ಏ ನಲಿಪುನ ಪೆಟ್ಟುದಾದೆ ಇನಿ ನಮ್ಮ ಓಡೆ ಪೋದು ಎತ್ತಿ ಅಂದುಂಡ ನಮ್ಮ ಪೊಕ್ಕಡೆ ಪನ್ಪುನು ಮಾತ್ರ ಹಿಂದೆ ಜಯಂತಕ್ಕ ಇತ್ತದ ಮದುಮಲ ಅಂಚ ನಲಿಪುನಾಗ ಇರ್ನ ಮನಸ್ಸು ಎಂಚಿನ ಆಪುಂಡು ಮನಸ್ಸಿಗೆ ಸತ್ಯ ಪನ್ಪೇನು ಬಾರಿ ಬೇಜಾರಾಪುಂಡಿಯವು ಮದಿಮಲ್ ಬಂದ ಉಂಡತೆ ಆನಿದ ದಿನಾಲೆಗ್ ಆಯ್ತ ಗುಂಪು ಇತ್ತೆ ಅಲಾದಿ ಶುರುವಾತಂದು ಹಳದಿ ಹಳದಿ ಶುರುವಾತನತ್ತೆ ಹಳದಿ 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 ಆತ ನಾವು ಇತ್ತೆ ಪೇರ್ ಮಂಜಲ್ ಪೇರ್ ಮಂಜಲ್ ಪೇರ್ ಮಂಜಲ್ ಇತ್ತನು ದುಂಬು ಆ ಪೇರ್ ಮಂಜಲ್ ಇತ್ತು ಅವು ಯಪ್ಪ ಅವು ಒಂಜಿ ಬೇಲೆ ಮಲ್ತದ ಪಾಪ ಒಂಜಿ ವಾರದ್ದು ದುಂಬು ಇಲ್ಲಿ ದೊಲ ಇರ್ದು ಪುಲ್ಲಾದ ಪೊನ್ನಾಗ ಮಂಜಲ್ ಪೇರು ಪೂಜೆ ಅಂತೀನಿ ಇನಿ ಅಂಚ ಪೂಜಿದ್ದೀರು ಇನಿ ಪೋದು ಪಾರ್ಲಾರ್ದ ಪೋಟ ಕುಲ್ದು ಬಯ್ಯ ಮುಟ್ಟ ಮೋನೇನು ಅಲ್ಪ ಒಂದು ಮುಪ್ಪದೇನು ಅಜ್ಪದೇನು ಮುಪ್ಪ ಅಂತದ ಗಡಪುರ ಇರತ್ತೆ ಅಕುಲು. ಅವು ಕೊಪ್ಪರ್ಗೆ ದೀದು ಕೊಪ್ಪರ್ಗೆ ದೀದು ಐಟ್ ಕುಲ್ಲಾದು ಮೀಪ ಅಂತಾರೆ. ಅತ್ತೆ ಓಡೆ ಮುಟ್ಟ ಪಣ್ಣಂಡದೆ ಒಂಜಿ ಕುಡ ಒಂಜಿ ತರೆಕ್ ದುಂಬು ಹಾಲಿಯಗ್ ಒಂದು ಕಾಟ ಒಂತುಜಿ ಅಂಚ ಒಂಜಿ ಸೂಡಿ ಕುಡ ಇತ್ತಿನ ಅಕುಲು ಪೂರ ಮಂಜಾಲ್ ಇನಿ ಅವು ಅವು ಮಾತ ತುಂಬ ಇತ್ತನೆ. ಸಂಗೀತ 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 ದುಂಬು ಅತ್ತ ದುಂಬು ಅಣ್ಣ ಒಂಜಿ ದುಂಬು ಎಂಕ್ಲೆ ಮಾತ ಮಾತ್ರ ಎಂಗಿ ಕಾಯ್ಕ್ ದೀನಾಗ ಇನೇ ಮಾತ್ರ ಎಂಗಿ ಪೂರ ಓಲ್ ದುಂಬು ಮಾತ್ರ ಎಂಗಿ ದಿಂದ ಇಲ್ಲಿರ್ದು ಜಾಲು ಜಾಪೆ ಹೆಜ್ಜಿ ಕ್ರಮ ಅತ್ತೆ ತಾಯ್ತಿನ ಬೊಯ್ಯದಾಕೊಂಡು ಒಂದು ಇತ್ತು ಒಂಜಿ ಕ್ರಮ. ಇರ್ನ ಮದುಮೆದ ಇರ್ನ ಮದುಮೆದ ಒಂದ್ ಚೂರು ನೆಂಪು ಅನ್ಪ್ಲೆ ತೋಕ ಇರ್ ಮದುಮಲ ಅದೇಂಚಾತಾರ ಒಂದು ಅಪಗ ಪಾರ್ತಾನೆ ಮಲ್ಲ ಮೈಕ ಆ ಅಂಡೆದ ಮೈಕಜ್ಜಿ ಅಂದ ಅವು ಮೈಕ ಹತ್ತೀನಿ ಬೊಕ ಪಾರ್ತಾನ ಮನೆಯರೆ ಇತ್ತೆದಲಕ ಮತ್ತ ಡಿಜೆ ಗೀಜೆ ಮಲ್ಪನಂಜಿನ ಕಾಲ ಲತ್ತ ಓಡೆಲ್ಲ ಅವು ಅಪಗ ಕೈಕ್ ದೀಪಿನಿ ಎಂಜಿನೆ ಗೊತ್ತಂಡೆ ಇತ್ತೆದಲಕ ಮತ್ತ ಚಿತ್ರ ಉಡ್ಪಾಲ ಕುಳಿತಿಜಿರತ್ತೆ ಅಪಗ ಕೈಕ್ ತಿಪ್ಪಿಡು ಮದುರೆ ಎಂಜಿನ್ ಅವಳ ಮೈತಿದೆಲ್ಲ ಕಡೆಪಿನಿ ಐಕ್ ಬಚ್ಚರೆಲ್ಲ ಪೂಲ್ಲ ಬಾರ್ತದೆ ಅವು ಅಂಬಿ ಪೂಜೆ ಲೆಕ್ಕ ಪೂಜೆ ನೆತ್ತೇರತೆ ಅಂದ್ ಒಂಜಿ ನೆತ್ ಕಡ್ಡಿಡ್ ದೀಪಿನಿ ಪೂರ ಅಂಗಾಯಿಗ್ ಬೊಕ್ಕ ಬಿರೆಲ್ಲೆಗ್ ಮತ್ತ ಗುಪ್ಪೆ ಕುಲ್ಲಾವನು ಕುಲ್ಲ ಅಂದ ಪುಣಿ ಪೂಜೆ ಲೆಕ್ಕ ಅಂದ್ ನೆಕ್ ಪುನಿಕ್ ಬಾರಿ ಮನ್ನ ದೀಪಿರ್ತಲೆ ಅಂದ ಅಂಚ ದೇವಂತೇರು ಎಂಕ್ಲೆ ಪಂಡ ಆನಿದ ಕಾಲ ಎಂಗ್ಲ ಆರ್ ಬನ್ನಿಂಗಿನ ಲಾರಿ ದಿಬ್ಬನ ನಡತು ಗೊತ್ತಿನ ಆ ಕಾಲ ಅಂದ ಅಂದ ಬೋರಿದ ಗಾಡಿ ಬೋರಿದ ಗಾಡಿ ಪೂರ ಪೋಂತ ಎಂಕಲ್ನ ಲಾರಿ ಇಡಲ್ಲ ಎಲ್ಲ ಬೋರಿದ ಗಾಡಿ ಇಡತ್ತೆ ಎಲ್ಲ ಲಾರಿ ಹೋಗ್ತೀನಿ ದಿಬ್ಬನ. ಅಪಗ ಒಂಜಿ ಆತ್ ಒಂಜಿ ಮದಿಮಲೆಗ್ಲ ಆತ್ ಒಂದು ನಯ ನಾಚಿಕ್ ಇತ್ತನು ಮದಿಮಯಾಗಲ ಇತ್ತನು ದುಂಬು ಹಿರಿಯಾತಲ್ ನಂದು ದಾಟಿಯಲ್ಲಿ ಇಜ್ಜತ್ತೆ ಒಂಜಿ ಪೊಣ್ಣು ಆನನ ಇಲ್ಲಾಗ ಇತ್ತೆ ದುಂಬೆ ಪೋಪೇರು ಒಂದು 15 ಸಾರಿ. ಈರ್ ಯಜಮಾನ್ರೆ ನೀರ್ನ ಮದುಮೆದ ಪಗ ಯಾಪತು ಇನಿ ಆ ಪೊಣ್ಣು ತುಯ್ಯಾರ ಬತ್ತದ ಒಂಜಿ ವರ್ಷ ಬರ್ದಕ ಮದಿಮೆ ಆಯ್ನ ಎಂಗಲ್ಲ ಪೊಣ್ಣು ತುವರೆ ಬನ್ನಾಗ ಇರು ಅಲ್ಪ ತುಯ್ಯಾರ ಎಂಕಲ್ ಇಲ್ಲಾಗೆ ಬೈದೀನಿ ಇಲ್ಲ ಕಂಡಿಡ್ ತುಯ್ಯಾರ ಕಂಡಿಡೆ ತೂತೀನಿ ಅಪ್ಪ ಜೇರಿ ಇತ್ ಬರ್ಲುತ್ತಿಜೇರಾ ಈ ಜಾ ಕಪ್ಪು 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 ಇತ್ತೇರಲ್ಲ ಗಂಟನೆ ಅಪ್ಪಗ ಅಂದ ಈ ಬತ್ತಿ ಬಕ್ಕ ಬೊಲ್ಲೆನೆ ಆಯ್ನತೆ ಆತ ಪಣಿಯಾರ ಗೊತ್ತು ಜತ್ತೆ ಅಪ್ಪಗ ಅಂದ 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 ಅತ್ತೆ ಕಪ್ಪು ಇತ್ತನಲ್ಲ ಎಂಗ್ಲೆ ತೂಪೇರಿಯೆ ಬೊರ್ಲುಡು ಅದೇ ಅವು ಕಪ್ಪು ಜೀವನ ಅವು ಉಲಾಯಿ ಬೊಲ್ದುಂಡಾರ್ನ ಅಂದ ಅಂದ ಜೀವನ ಎಂಗ್ಲ ಬೊರ್ಲುಡು ಪೋಂದುಂಡು ಇತ್ತೇನೆ 37 ವರ್ಷ ರನ್ನಿಂಗ್ ಉಂಡಿತ್ತೆ ಮನಸ್ಸು ಬೊಲ್ದಿತ್ತನ್ನಾಂಡ್ ಆತೆ ಆತೆ ನಂಗೆ ಪೊರ್ಲು ತುಪ್ಪು ಕೊರ್ಪುಜಿ ಇನ್ನು ಅವು ಆ ಪಾತೆರ ಬಾರಿ ಕರೆಕ್ಟ್ ರನ್ನಿಂಗ್ ಹಿಡಿತನಾಂಡ ರನ್ನಿಂಗ್ ಅವು ಅಂದ್ ಸರಿ 37 ವರ್ಷ ರನ್ನಿಂಗ್ ಉಂಡು ದೇವರ ದಯೆಟ್ಟು ಅಂದ ದಾಲಜ್ಜಿ ಅವು ಇರ್ನ ಮದ್ಮೇದ ಬಾರಿ ಪೊರ್ಲು ಪಂಡರು ಆಗ ಎಚ್ಚ ನಾಚುಜಾರ್ ಮಾತ್ರ ಇರ್ ಡಾಕ್ಟರ್ ಪನ್ಯಾಲ್ಕ ಎಚ್ಚ ಲಜ್ಜಜ್ಜಿ ಅವು ಇತ್ತ ಕಾಲ ಬದಲಾತನತ್ತ ಸೊಲ್ಮೇಲು ಅಂಚ ಜಯಂತಕ್ಕ ಪಂಡಿಲೆಕ್ಕ ತುಲೆ ಆನಿ ದಾದ ಅಂದ್ಕೇಂಡ ಇನಿತಾತ್ ಸೌಕರ್ಯಜ್ಜಿ ಒಂಜಿ ರಡ್ನೆ ಅದು ಇನಿತಾತ್ ಕಾಸಿಜ್ಜಿ ಮೂಜಿನೇ ಅದು ಇನಿತಾತ್ ಅಪಗ ಪೋಡಿಗೆತ್ತ ಬದುಮೆ ಮಲ್ಪುನೇ ಬಂಗೋಡು ಪೊದು ಬರ್ಪುನೇ ಬಂಗೋಡು ಅಪಗ ಒಂಜಿ ಪೋಡಿಗೆತ್ತಂಡು ಪೊಣ್ಣುಲೆಗಂತೂ ಅವು ಪಂಡ್ದು ಪ್ರಯೋಜನ ಅಜ್ಜಿ ಪೋಡಿಗೆತ್ತಂಡು. Hello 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 and ಇತ್ತೆ ನಮ್ಮ ಒಕ್ಕೊಂಜಿನ ಉಂಡು ಇನ್ನಿ ಮದ್ಮೆ ಮದ್ಮಲ್ಲಗ್ಲ ಲಕ್ಷ ಲಕ್ಷ ತಿಂಗಳು ಬೆನ್ಪೆ ಬೆನ್ಪೆ ಒಂಜಿ ಡಾಕ್ಟ್ರೆ ಆನಿದ ಕಾಲ ಎಂಚಿನ ಅಂದಕೇಂಡ ಒಂಜಿ ಗ್ರಾಮೀಣ ಪ್ರದೇಶ ಮಾತಲ್ಲ ಸಿಟಿ ಸಂಸ್ಕೃತಿ ಬೈಜಿ ಸಿಟಿ ಸಂಸ್ಕೃತಿ ಬರಂದಿನ ಕಾಲ ಬೊಕ್ಕ ಹೂವೇ ಒಂಜಿ ರೀತಿಯ ತಂತ್ರಜ್ಞಾನ ದಾಂತಿನ ಕಾಲ ಆ ವಿದ್ಯೆ ದಾಂತಿನ ಕಾಲ ಕೃಷಿ ಸಂಸ್ಕೃತಿದ ನಡುಟೇ ಬದುಕೊಂದಿತ್ತಿನ ಕಾಲ ಪುಣಿಟ್ಟು ದಿಬ್ಬನ ಪೋಂದಿತ್ತಿನಂಚಿನ ಕಾಲ ವಾಡ ಕಡತದ ಓಡೋಡು ದಿಬ್ಬನ ಪೋಂದಿತ್ತಿನಂಚಿನ ಕಾಲ ಆ ಕಾಲೋಡು ಆ ಇತ್ತಿನಂಚಿನ ಒಂಜಿ ಬಂಗ ಆ ಕಾಲೋಡು ಇತ್ತಿನ ಪೋಡಿಗೆ ಇತ್ತೆ ದಾಂತಿ ನೆಟ್ಟಾತ್ರನೇ ಸಮಾಜ ಬದಲಾನಾಗ ಕಾಲ ಬದಲಾನಾಗ ಇನಿ ಪ್ರತಿಯೊಂಜಿ ಇತ್ತೆ ಸಂಗೀತ ಪನ್ಪಿ ನಾವು ಏತು ಮಲ್ಲ ಒಂಜಿ ನಂಗೆ ಇನಿ ಒಂಜಿ ತೊಂದರೆ ಒಂದು ಉಂಡು ಒಂದು ಪನ್ನಾಗ ಆಕುಲು ದಾರದ ಮನೆಟ್ಟು ಖಂಡನೆ ಬಿಡದ್ಯಾದು ಕೊಲ್ಲುನ ಕುಲು ಆಕುಲು ಐಡ್ದು ದುಂಬೆ ಎಂಚಿನ ಒಂಜಿ ಮದುವೆ ಆತಿನ ಆಣ ಪೊಣ್ಣ ಲೆಕ್ಕ ತಿರುಗುವೆದಂಚಿನ ಪರಿಸ್ಥಿತಿ. Pre marriage shoot pre marriage shoot ಅವು ಐದು ದುಂಬು ಅಂದ್ರೆ ಅಪಾಯ ಎಂಚಿನ ಮಂಡಂಗ ದಾರ ಆವರೆಗೆ ಬರ್ಲಿ ಬೊಡ್ ಬೊಡ್ತಿನ ಭಂಗಿಲೇಡು ಭಾವಲೇಡು ಮಾತ ಅಲ್ಪ ಅಲ್ಪ ಕಡ್ಲ ಬರಿಟ್ಟು ತುದೆ ಬರಿಟ್ಟು ಪೋಸ್ ಕೊರದು ಫೋಟೋ ಕಲ್ಲಿದ ಆಣಪ್ಪ ಈ ಮದುವೆ ಕಾರಣಾಂತರು ಉಂತುದು ಪೋಂಡ ಅಪಗ ಅಲ್ಕಲ್ಲ ಮನಸ್ಸು ಮನೋಸ್ಥಿತಿ ಒಡೆಮುಟ್ಟ ಇಲ್ಲದಕ್ಲಾಡು ಆ ಮದುವೆ ಆಡು ಮದ್ಮಲವರಿಗೆ ಇಂಚ ಇಪ್ಪು ಪನ್ಪುನ ಪೋಡಿಗೆ ದುಮ್ಮದಕ್ಲೆಗ್ ಇತ್ತುನ ಇಂಚಾದಕ್ಲೆನ ಹೆಚ್ಚ ಕೈತಲ್ ಮುಟ್ರೆಗೆ ಬುಡೊಂದಿತ್ತು ಇಜ್ಜಿ ಒಡೆ ಮುಟ್ಟ ಬುಡೊಂದಿತ್ತಿಜೇರಂದು ಪನ್ನಾಗ ಮದುಮೆದ ಮಂಟಪ ದೊಂಪ ಜತ್ತಿ ಬೊಕ್ಕ ಆ ಅಕಲೇನ ಒಚ್ಚಿದು ಕೊರ್ದು ಪೇರ್ ಪರ್ದು ಬತ್ತಿ ಬೊಕ್ಕ ತೊಡಮನೆ ಅವರೇ ಒಂಜಿ ವಾರ ಕಾಪೊಡಿತ್ತು ನಾಯೆ ಐಕೊಂಜಿ ಕುಡೊಂಜಿ ತೇರಂಟೆ ಬುಡೊಂದಿತ್ತೆ ಹಲೋ ಅಲ್ನ ಬೆರಿಯ ಅಂದ ಅಂದ ಸಲ್ಮೆಲು ಡಿಕೊನ್ನೆರ್ ಬಲ್ಲೆ ಡಿಕೊನ್ನೆರೆ ಈರ್ನ ಮದುವೆ ಅದೇ ಈರ್ನ ಮದುವೆದ ಕಾಲು ನೆನಪು ಮಲ್ಪಲೆ ಎನ್ನಿ ಅಲ್ಲೇ ತೆರಂಟೆ ಬಂಡ ತೆರಂಟೆ ಬುಡ್ಪಿನ ಬಂಡ ಇಂಚಿನ ತೆರಂಟನ ಕುರುಂಟ ತೆರಂಟೆ ಬಂಡ ಪೊಸತ್ ಮದ್ಮಲ್ ಪೋಪುಲ ಚಾನಲ ಇಲ್ಲರೆ ಅವಾಗ ಒಂಜಿ ಅಜ್ಜಿನ ಬಾತಾಡಿ ಒಟ್ಟಿಗೆ ಕಡಪಡೊಂದು ಬಂದ ತುರುತ್ತ ಪೊಸ ಇಲ್ಲತ್ತೆ ಒಂಜಿ ಪಾತಾಡಿ ಒಂದ್ಸೇರಿ ಒಂಜಿ ದಿನ ರಡ್ಡು ದಿನ ಅಂತ ಕಡಪಡೊಂದು ಇತ್ತೇವೆ ಆಯ್ತು ತೇರಂಟೆ ಅನ್ಬೇಡ ಇಂಕೆಲ್ಲ ಕಾಲ ಅಂಚೆ ಇತ್ತುಜಿ ಪೂರ ಮಲ್ಲಕಲೆ ಕಡಪಡ ಆತ ಅವು ಏರಿ ಅಡಿಗೊನ್ನೆರೆ ಮಲ್ಲಕಲಿನ ಕಡಪುಣ್ಣ ಜೋಕ್ಲೇನಾ ಎನ್ನ ಬಂದ ಎಲ್ಲ ಜೋಕ್ಲೇನ್ ಕಡಪಡೊಂದಿರ್ತಾರೆ ಎಂಕ್ಲಾಂಜಿ ಅಂಚಾನ ಎನ್ನ ಅಜ್ಜಿ ಬೋದಿದ್ದಾರೆ ಅಂಚಾನ ಅಜ್ಜಿ ಬಂದೆ ಕಾರಣ ಫುಲ್ಲಿ ಮೇಕ್ ಇಂತಾರೆ ಅವು ಮಲ್ಲ ತೇರಂಟೆ ಕೊಮ್ಮ ತೇರೆ ಅಂದ್ ಅಜ್ಜಿ ಅಜ್ಜಿ ಬಂದೇರೆ ಅಕಡೆ ಗೆಪ್ತೇರು ಬಾಕಿ ಏನಾದ್ರು ಗೆಪ್ಡಾರ ಅಂದೆ ಅಂಚ ಅಂಚ ಇತ್ತಿನ ಇತ್ತಿನ ಮದ್ಮೇಲೆ ತೂರೆ ಕೊಂಡ ಅಗತ್ಯತೆ ಹೆಚ್ಚ ಮರ್ಜಿದ ಮದ್ಮೇಲೆ ಜಾಸ್ತಿ ಆತನ ಏತು ಎಡ್ಡೆ ಏತು ಪಡ್ಕೆ ಎಲ್ಲ ತೂಪುಜ ಒರಿ ಮಲ್ತಿನ ಒರಿ ಮಲ್ಪುನಿ ಪಡ್ಕೆನೆ ಹೆಚ್ಚ ಅವನುಂಡು ಅಂದ್ ಆಯ್ತು ದಾದ ಎಡ್ಡೆ ಆಯ್ತು ದಾದ ಪಿರಾವುಪುನ ಉದ್ದೇಶ ಇಂಚಿನ ಬಂದವು ಏರ್ಲ ತೂಪುಜರತ್ತೆ ಒರಿಯ ಮಲ್ತಿನ ಒರಿ ಮಲ್ತ ಹೋಗ್ನೆ ಒರಿ ಇತ್ತಿನ ಮಲ್ಪು ಬಂದ ದಾಂತಿನ ಸಾಲ ಜೇತು ಇಡೀ ಸಾಲ ಮುರ್ಕುದ ಜೀವನ ಮಲ್ಪುವೆ ಅಂಚ ಅಂಚ ಇತ್ತಿದ ಮದ್ಮೇಲೆ ಮದ್ಮೇಲೆ ಅವ್ರು ಲೇತುಲ ಅವ್ರಲ್ಲ ಅಂಚಿನ ಆತನತ್ತೆ ಅಂದ ಅಂದ ಸರಿ ಅಣ್ಣ ಎದುರುಡು ತೇರಂಟ ಪಿರವಡು ಪಾಸಡಿ ಸಿರಿನ ದಿಬ್ಬಣ ಪೋನಗ ಇರೆಗೆ ಪಾಡ್ದ ನೋಡು ತಿಕ್ಕೊಂಡು ಎದುರುಡು ತೇರಂಟೆ ಪೋಪುನಿಗೆ ಎಲ್ಲಿ ಪ್ರಾಯಗ ಬರಂದಿನ ಒಂಜಿ ಪೊಣ್ಣ ಕಡ ಪಿರವಡು ಪಾಸಡಿದಾಲು ಪೊಣ್ಣ ಈ ಮದಿಮಲ್ನ ಪೆಡಿಕೆ ತುಂಬೊಂದು ಪಿರವಡು ಪೋಂದಿತ್ತಾರೆ ಅವು ಒಂಜಿ ದುಮ್ಮದ ಕಾಲ ಇತ್ತೆ ನಮ್ಮ ಈ ವಿಷಯನು ಪಾತೆರ್ನಕ ಮುಂದೆ ಬಂದ ಆ ಕಾಲದ ಇನಿ ಏತ್ ಪ್ರಸ್ತುತ ಒಂದು ಬೋಡ ಬೊಡ್ಚ ಅನ್ಪುಣ ನಮ್ಮ ಉದ್ದೇಶ ಅವತ್ತು ಅನಾವಶ್ಯಕವಾದ ಮಲ್ಪುನಂಚಿನ ಖರ್ಚಿ ಇತ್ತೆ ಒಂಜಿ ಮದುಮೇಡು ಒಂಜಿ ಐವ ಬಗೆತ ಕಜಿಪ್ ಮಲ್ತೇರು ಐತ ಅವಶ್ಯಕತೆ ಉಂಡ ಅತ್ತು ಕೆಲವು ಮದುಮೇಲೆಡ್ ಪೋನಾಗ ಬಯ್ಯದ ರಿಸೆಪ್ಷನ್ ಲೇಡ್ ಪೋನಾಗ ಅಲ್ಪ ಒಂಜಿ ಕಾರ್ನರ್ಡ್ ನಲ್ತೊಂದುಲ್ಲೇರಿ ಎಂಚಿನ ನಲ್ತೊಂದು ಉಪ್ಪೇನಾಗ ಒಂದು ದಾದ ತಾಲಿ ಮುಗುಪ್ಪುಲೆ ಕಾಪುಣು ಬೊಕ್ಕ ತೂನಾಗ ರುಮಾಲ್ ರೊಟ್ಟಿ ಮಲ್ಪುನು ರುಮಾಲ್ ರೊಟ್ಟಿ ಮಲ್ಪುನು ಅಲ್ಪ ಅಕುಲು ಬೀಜ ಒಂದುಲ್ಲೇರಿ ತೆನಸುಡು ಅಕ್ಲೆಗೆ ಒಂಜಿ ಇಪ್ಪರೆಯೋ ಏರೇರಿಗೆ ಹೋಗೋ ಬೋಡ ಅವೇನು ತಿನ್ನೋಡು ಪನ್ಪುಣ ಅಂಡ ಕೆಲ ಸಾರಿ ಕುಲ್ಲುದು ಬಲಸನಂಗ ಮಾತನ್ನ ಪಾಡ್ದು ಅರ್ಧ ಮುಕ್ಕಾಲು ವಾಸಿ ತಿನ್ಪುಣೇನು ದಕ್ಕುನಂಚಿನ ಪರಿಸ್ಥಿತಿ ನಮ್ಮ ಪ್ಲೇಟೆಡ್ ಪಾಡೊಂದಂತೂ ಪಂಪಿನ ಬುಡ್ಚಿ ಅವಳು ರಡುಮೂಜಿ ಡ್ರಮ್ ಫುಲ್ ಆಪುಡು ಸಾಧಾರಣ ಒಂಜಿ 2,000 ಜನತ ಒಣಸಾತನಂದಾಂಡ 500 ಜನ ಉಣ್ಪಿನ ಅಲ್ಪ ವೇಸ್ಟ್ ಮಲ್ಪುವೇರು ಒಂದು ಒಂದು ಪುರ ಒಂದೇ ನಮ್ಮ ದಾಯ ಪನೋಡು ಒಂದು ಕೇಂಡ ಆಚರಣೆ ಇನಿ ಆಡಂಬರ ಒಂದುಂಡು ಮದುವೆ ಪನ್ಪಿನ ಒಂಜಿ ಆಚರಣೆ ಒಂಜಿ ಸಂಪ್ರದಾಯ. ಹಲೋ ಹಾ ಏರು ವೇದಾತಿ ಹಾ ವೇದಕ್ಕ ಪನ್ಲೆ ಅತ್ತೆ ಯಾನ್ ನಿಕ್ಲು ಮದುವೆದ ಬಂಡದ ಫೋಟೋ ಶೂಟ್ ನೆತ್ತಂದು ಪ್ರೀ ವೆಡ್ಡಿಂಗ್ ಯಾಮನ್ಪು ಆಡಂಬರ ಬಂದಾಗ ಯಾಮನ್ಪಿನಿ ಕೆಲವೆರ್ದ ಎಡ್ಡ ಕಾಸು ಉಂಡು ಮಲ್ಪೇರು ಅಂಡ ಅವೆತ್ತದು ಪಾಪದ ಕುಲ್ಲ ಈ ಲೋನ್ ತೆತ್ತದ ಮಲ್ಪೇರುತ್ತೆ ಎಂಕ ಅವು ಮಸ್ತ್ ಬೇಜಾರ್ ಕಾಸು ಇತ್ತಿನಕುಲು ಮಲ್ಪಾಂಡ ಇಂಚೆಲ್ಲ ಮಲ್ಪೇರು ಬಿಡಿ ಈ ಲೋನ್ ತೆತ್ತದ ಇಂಕುಲು ಇತ್ತ ಇಂಕುಲ ನೆಟ್ಟೆ ದೆಪ್ಪುನ ಲೋನ್ ದೆಪ್ಪುನ ಗ್ರೂಪ್ ನೆಟ್ಟೆ ದೆಪ್ಪುನ ದಾಯಗ ಆತ ಖರ್ಚು ಮಲ್ಪೇರು ಬಂದಾಗ ಜೋಕುಲ್ಕೇನು ಜನ ಅಂದು ಜೋಕುಲು ಮದಿಮೆ ಪೇರು ಪೋಪೇರು ಬೊಕ್ಕ ಅವರು ಲೋನ್ ಲೆಕ್ಕ ಗುರಿತ ಬುರ್ನೀರು ಈ ಜಾವು ಮದುವೆ ದುಂಬೆ ಶೂಟ್ ಆಪುಡು ಅಂದ್ ಶೂಟ್ ಆಪುಡು ಅಂತ ಅತ್ತದ ಮದಿಮೆ ಯಾವನ್ಪುನು ನಮ್ಮ ಕೈ ಏತು ಹಂಗೆ ಒಂದು ದುಂಬುದ್ರ ಹಾಸಿಗೆ ಇದ್ದಷ್ಟೇ ಕಾಲ್ ಚಾಚಿನ ಒಂಜಿ ಪಾತ್ರ ಎತ್ತುನದೆ ಇದು ಆಯ ಪತ್ತು ಗೌಜಿನ ಮಂತ್ ಬಂದು ಯಾರದಾಯ ಮಲ್ಕೊಡು ಎಂಟ ಸಾಧ್ಯ ಇತ್ತಂಡ ಮಲ್ಕೊಡು ಯಾರ ಆ ಜೋಕುಲಿಗೆ ಒಂಚೂರು ತಿಳುವಳಿಕೆ ಪಡೆದು ಮಾಡ್ಕೊಡು ಜೋಕುಲು ಪಂಡ ಸತಿಗೆ ನಮ್ಮ ಮರಳೆಲ್ಲ ಕಟ್ಟದ ಬಂದಿ ಬರ್ತೀನಿ ಕಣ್ಣರ ಆಯ್ನ ತುಯ್ದೇನೆ ಬಂದ್ಪುನಿ ಎಂಕುಲು ಏತು ಬುದ್ಧಿ ಪಂಡಲಕ್ಕೆ ಎಂಜರು ಬೊಕ್ಕಲ್ತರ ಕಾಸು ಕಟ್ಟರೆ ಪೂಜೆ ಒಂದೊಂದು ಪೂಜೆ ಏತು ಬವಣೆ ಬರ್ತೀರು ಇದು ಕಣ್ಣನಿಲ್ಲದ ಅಕುಲು ಕಾಂತದ ಕೊರ್ಪೇರೆ ಕಾಸನ್ನು ಅಕುಲು ಮದ್ದೆ ಪೆರು ಪೋಪೇರು ಒಡೆ ಮುಟ್ಟ ಪನ್ನಾಗ ಗೌಜಿದ ಮದುವೆ ಮಲ್ತದ ಅವಳು ಕೋಟಿಗಟ್ಟಲೆ ಖರ್ಚು ಮಲ್ತದ ದಕ್ಕದು ತಿಂದದು ಪೋತುನತ್ತೆ ಲೋಡುಡೆ ಒಂಜೊಂಜಿ ಲಾರಿಡೆ ಲಿಕ್ಕರ್ ಕಂತದ ಕೊರ್ಪಿನಂಚಿನ ಮದುವೆ ತೂತೇನ ಅಕುಲು ಬಂದಾಗ ಬರ್ತಾರೆ ಜೋಕು ಬರ್ತಾರೆ ಲೈಫ್ ಫುಡ್ ವರ ಮದಿಮೆ ಹಾಕೊಂಡು ಹೊರತ್ತು ಇತ್ತ ಕೆಲವು ಜೋಕು ನಾಲ್ಕು ಹಾಕೊಂಡು ಮದಿಮೆ ಆತ ಖರ್ಚು ಬರ್ತದೆ ಮರದಾನಿ ಟೈಮ್ ಇಜ್ಜಿ 15 ದಿನತ್ತ ಉಲಾಯಿ ಆ ಆಮೇಲೆ ಸುಸೈಡ್ ಅಟೆಂಪ್ಟ್ ಮಲ್ತಡ್ರಿ ದಾದಾ 4 ಕೋಟಿ ಸಾಲ ಸಾಲ ಜೋಕು ಮಸ್ತ್ ನಡಿಪೇರು ಇದು ನೀವು ಎಕ್ಸಾಮ್ ಮದಿಮೆ ಬಟ್ ಚಂದ ಇದೆ ಪುರ ಪಾತ್ರ ಬಂದಾಗ ನಮ್ಮ ಒಂಜಿ ಚೂರಲ್ಲಿ ಇಂಚಿನಾಳ ಬಂದು ಹಾಕಿ ತಲೆ ಖರ್ಚು ಬರ್ತದೆ ತಿರ್ಗೋಡು ಹೊರತು ಅಕಲ ಮರ್ಲಿಗೆ ಮರ್ಲಿಗಟ್ಟದು ಇಂಚಿಡು ಅಕಲ ಲೈಫ್ಲತ್ ಮೂಲ ಅಪ್ಪೆಮ್ಮನ ಬದುಕಿರತ್ತು ಎಂಚಿನ ಅಂಚೆ ಮಾಡ್ತದಾಗ ನಮ್ಮ ಸಂಸ್ಕೃತಿಯ ಒಂದು ಒಡೆ ಪೋಪುಣೋದು ಒಂದು ವೇದಕ್ಕ ಇರು ನೂದಕ್ಕೆ ನೂದು ಪಣಿನ ಸತ್ಯ ಉನೇನು ಉಂತೈ ಜಂದಾಂಡ ನಮ ನಮ್ಮ ಇಲ್ಲಂದು ನಮ್ಮ ನಮ್ಮ ಬೊಕ್ಕದ ತೀರ್ಪಂತ ನಮ್ಮ ಇಲ್ಲಂದು ನಮ್ಮ ಸುರುವಾವಡು ಸುರುವಾವಡು ಇನಿ ಮಾದಿರಿ ಹೆಂಗಿದ ಆಡಂಬರ ಐದು ಬೊಕ್ಕ ಸಂಗೀತದ ಬಂಡರ ಎಂಕಲ ರಿಲೇಷನ್ ಬರ್ತಾರೆ ಎಂಕಲ ರಿಲೇಷನ್ ಆಪುನೇ ಅನ್ಪುನು ಸಂಗೀತ ಒಂದು ಬೋರ್ಡ್ ಅಂತ ಮಾಡ್ತದ್ದು ಒಲ್ಪ ಒಲ್ಪ ಬೀಚ್ ಇಡ್ಬೋದು ನಲಿಪುನು ನಮ್ಮೆಟ್ಟ ಅವು ನಮ್ಮ ಕಲ್ಚರ್ ಹತ್ತವು ಉತ್ತರ ಭಾರತದ ಎಲ್ಲರ ಕೊಡಿತ ಹಳದಿಂದ ಬಂದ್ನಲ್ಲ ಇತ್ತ ಇತ್ತ ಇಂಚ ಬರ್ತೀನಿ ನಮ್ಮತ್ತ ನಮ್ಮತ್ತವು ನಮ್ಮತ್ತ ನಿಜವಾದ ಆ ಪೊರೆನ ಎದುರು ಮೀಪುನ ಪತ್ತುನ ಹೌದು ಅವು ಇರಗದಂತ ಗೊತ್ತು ಆತ ಪತ್ತುನಾಗ ಮಾತ್ರ ಪತ್ತು ನಂಚಿನ ಗೊತ್ತು ಅವ್ರು ಅಪ್ಪ ಇತ್ತ ಲೈಫ್ ಎಂಜಾಯ್ ಮಾಡ್ಕೊಡು ಒಕ್ಕ ನಾಯಿಗೆ ಮದ್ದೆ ಹಾಕಿದ್ವಿ ಓ ಯಾಪನ ಹಾಕುಣ ಮದಿಮೆ ಇತ್ತಲ ಪಾತ್ರ ಅಂತ ಬರ್ತೀನಿ ಜೋಕನ್ನ ಆದ್ರೆ ನಮ್ಮ ಒಂಚೂರು ತಿಳುವಳಿಕೆ ಮತ್ತೆ ಪಂಡದ ಅಂದ್ರೆ ನಿಕ್ಕಳ ಬೆನ್ನ ಒಂಜೆ ದಾದ ಅಕ್ಕದನ್ನೇ ಬುಡ್ದು ಪಡು ನಿಕ್ಕಳು ಬೆನ್ನೆ ಕಾಸು ಬಂತಲೆ ಬೊಕ್ಕ ಎಂಜೆ ಮಾಡ್ತದೆ ಆದ್ರೆ ಅಪ್ಪಮ್ಮದು ಹೊರ ಸಾಲ ಕನ್ನಡ ಪಾಠ ತೂತೆ ಮಾಡ್ತಾರೆ ಬಂದು ಸರಿ ಭಾರಿ ಪೊರ್ಲುಡು ಆಯ್ತಾ ಬೇನೇನು ಪಂಡಿರಾರು ಪ್ರಶಾಂತ್ ಕಿದಿಯವರು ಇತ್ತ ಇತ್ತದ ಆಡಂಬರದ ಮದಿಮೆಲೆಗೆ ಇವೆಂಟ್ ಮ್ಯಾನೇಜ್ಮೆಂಟ್ ಕಾರಣ ಅಂತ ಖಂಡಿತ ಉಮೇಶ್ ರಾಯ್ಕುಲು ಆಡ ಒಂದು ಆಚರಣೆ ಕಡಿಮೆ ಆಡಂಬರ ಜಾಸ್ತಿ ಎಂದು ತುಲೆ ಆ ಉನೇನು ಮಾತ ತೂದೆ ಆನಿ 150 ವರ್ಷದ ಪಿರವು ನಾರಾಯಣ ಗುರುಕುಲು ಪಂತಿನಿ ಮದುಮೆ ಸರಳ ವಿವಾಹ ಬೋರ್ಡು ಒಂದು ಅದೇ ಆರು ಮದುಮೆ ಖರ್ಚು ಮಲ್ಪರೆ ಬಲ್ಲಿ ಎಂದು ಪಂತೇರು ಅವು ನಿಜವಾದ ಏತು ಆಯ್ಕೊಂಜಿ ಅರ್ಥಪೂರ್ಣ ಅಂದ್ ಪನ್ನಾಗ ಆನಿದ ಕಾಲುಡು ಸಾಲ ಮಲ್ತದು ಅಕುಲು ದಿವಾಳಿ ಆಪಿನಂಚಿನೇನು ಬಡವೇರೇನು ತೂದೆ ಆರು ಮದುಮೆ ನಿಗಳು ಸರಳ ವಿವಾಹ ಮಲ್ಪಲೆ ಒಂಜಿ ಕಡೆಟ್ ಇತ್ತ ಸಾಮೂಹಿಕ ವಿವಾಹ ಅಂದು ಆಪುಡು ಮಸ್ತ್ ಕಡ ದೇವಸ್ಥಾನಲೆಡ್ ಅಂಚಿನ ಸಾಮೂಹಿಕ ವಿವಾಹಲೇನು ಮಾತ ಮಲ್ಪುಲೇರು ಅವು ಖರ್ಚು ಕಡಿಮೆದ ಇನಿ ದಾನ್ಯಾತನ್ ಪನ್ನಗ ಬದಿಪೋಂಡು ಬದಿಪೋದು ಆನ ಕಡೆ ತಗುಲ್ ಪನ್ಪೇರು ಮದುಮೆ ಪೊಣ್ಣ ಕಡೆ ತಗುಲ್ ಪನ್ಪೇರು ಎಂಕಲ್ನ ಖರ್ಚು ಎಂಕುಲ್ ತೂಪ ಅಂತ ಅಥವಾ ನಿಗುಲ್ ತೂವೋಡು ಅಂದ ಆಪುಂಡು ತೂವೋಡು ಅಂಡ ಕಂಡೀಷನ್ಸ್ ಪಾಡುವೇರು ಇಂಚಿನ ಒಂದು ಷರತ್ತೋಲೇನು ಮಾತಾಡು ಇಂಚಿನ ಕಡೆ ಇಟ್ಟೇ ಆವಡು ಅವು ಇನ್ನ ನಿಶ್ಚಯ ಅನಗ ಇಟ್ಟು ಗಂಗೆ ಸೈರ್ ಪಂಡಾರ ಎಕ್ಕದು ಅವಳು ಡ್ರಿಂಕ್ಸ್ ಬೋರ್ಡು ಒಂದೊಂಜಿ ಕಂಡೀಷನ್ ಇಟ್ಕೊಂಡು ಹಾಲ್ ಪುದರ್ ಬಂದ್ಪೇರು ಮಲ್ಲ ಹಾಲ್ ಇಟ್ಕೊಂಡು 3 ಲಕ್ಷ 4 ಲಕ್ಷ ಒಟ್ಟು ಆನಗ ಈ ಮೂಜೆಲ್ಲ ಒಂದೇ ಕಡೆ ತಗುಲು ತೂಪಿನ ಹೆಚ್ಚಿನ ಬನ್ನಿ ಮಾತೆಟ್ಲ ಅಂಚ ಉಣ್ಣುದೆ ಅಂತಾನೆ ಅವು ಅಕಲಿಗೆ ಐಡ್ದು ಎಣ್ಣು ಮಕ್ಕಳಿಗೆ ಒಂತೆ ಕೊರ್ದೆ ನಮ್ಮ ಮನೆ ಕುರುಗ ಪನ್ಪಿನ ಅಂಚ ಆಡು ಐಡ್ದು ಬೊಕ್ಕದಾದ ಬನ್ನಿ ಈತ ಖರ್ಚು ಮಲ್ತಿನ ಹಿಡಿದು ಬೊಕ್ಕ ಈರ್ ಪಣ್ಲಕ್ಕೆ ಡೈವರ್ಸ್ ಆನ್ ಡೈವರ್ಸ್ ಆನ್ ಹಿಡಿದು ಬೊಕ್ಕ ಅಕಲ್ನ ಉಲ ಹಿಡ್ದು ಶುರುವಾಣ್ ಶುರುವಾಣ್ ಇಂಚಿನ ಶುರುವಾಣ್ ಬಂದಾಗ ಮದ್ವೆಗೆ ಈತ ಖರ್ಚಾತನ ಅರ್ಧ ವರ್ಷ ನಿಗ್ಲು ಕೊರಡು ಅರ್ಧ ವರ್ಷ ದುಡ್ಡು ಕೊರಡು ಆನಗ ಒಂದು ಓಡೆ ಮುಟ್ಟ ಬತ್ತ ಬಂದಾಗ ಮಲ್ಲ ಮಲ್ಲ ವಿವಾದ ನಾಡು ಪೆಟ್ಟು ಪುಡೆ ಆಪುನಾಡ ಮುಟ್ಟ ಪರಿಸ್ಥಿತಿ ನಿರ್ಮಾಣ ಒಂದು ನಮ್ಮ ಮಾತ ಕ್ರಯೋಗ್ಯ ತೊಂದಿನ ನಮ್ಮನೆ ಲೆಪ್ತು ಲೆಪ್ಪು ಕೊರ್ದು ಮಲ್ದಿನ ಗೋಲ್ ಕೊರ್ದು ಪೆಡ್ತೀನಿ ಗೋಲ್ ಕೊರ್ದು ಪೆಡ್ತೀನಿ ಅಂಚ ಇನಿ ನಮ್ಮ ಒಣಸು ಮಾತ ಪಂಡ ಹಾಲ್ ಮಲ್ಪೇರಂದು ಒಂಜಿ ವರ್ಷದ ಬೆಂಗಳೂರು ಪೇಂಟೆದಲ್ಲ ನೆಡ್ ದುಂಬುಲ ಏನು ಪಣ್ತಾ ಪೇಂಟೆದವಲ ಈ ಈ ಮಲಮಲ್ಲ ಛತ್ರೋಲೆಡ ಏನಂಚಿನ ಮದುಮೇನೆ ಐಟ್ ದಕ್ಕದಿನ ವಸ್ತುಲೇನು ಸಂಗ್ರಹ ಮಲ್ತದೆ ಅವೇನೊಂಜಿ ನುಪ್ಪು ಏತು ದಕ್ಕದೇರು ಏತು ಮಾಸ ತುಂಡು ಕೋರಿ ತುಂಡು ಅಥವಾ ತರಕಾರಿ ದಕ್ಕದೇರು ಪನ್ಪುನ ತೂಕ ಮಲ್ತದೆ ಒಂಜಿ ಸರಾಸರಿನ ಅಂದಾಜು ಮಲ್ತೇರು ಅಂದಾಜು ಮಲ್ತದೆ ಒಂಜಿ ವರ್ಷಡು ಬೇತೆ ಬೇತೆ ಛತ್ರೋಲೆಡ್ ದಕ್ಕುನಂಚಿನ ನುಪ್ಪು ಇರು ನಂಬಯರು 100 ಕೋಟಿ ರೂಪಾಯಿದ ಆಹಾರ ವಸ್ತುಲೇನು ತನಸುಲೇನು ದಕ್ಕುನಂಚಿನ ಒಂಜಿ ಪರಿಸ್ಥಿತಿ ನಿರ್ಮಾಣ ಅಂತ ಅವು ಇನಿಕುಲ ಅಂಚನೆ ಅವೊಂದುಂಟು ಇನಿಕುಲ ಅಂಚನೆ ಉಂತುದುಜಿ ಬೇತೆ ಐತ ಉಲಾಯಿಡ ಸಂಪ್ರದಾಯದ ಬದಲಾವಣೆ ಬೋಡ್ತಿನ ತಾತಂಡು ಇಂಚ ದಂಡ ಆಪಿನಲ್ಲ ವೇಸ್ಟ್ ಆಪಿನಲ್ಲ ಬೋಡ್ತಿನಾತುಂಡು. ಹಲೋ ಹಲೋ ಏರು ನಾರಾಯಣಿ. ಹಾ ನಾರಾಯಣನೇ ಪರ್ಲೆ. ಇತ್ತದ ಮದ್ಮೇಕಲ ಇದಕ್ಕೆ ದುಂಬುದ ಮದ್ಮೇಕಲ ಇವತ್ತೋ ಹೆಚ್ಚು ಕಮ್ಮಿ ಉಂಡು ಎಂಚ ಪನ್ಲೆಗೆ ದುಂಬು ಒಂಜಿ ಮದ್ಮೆ ಬಣ್ಣ ಒಂಜಿ ಮದ್ರೆಂಗಿ ಅವು ಒಂದು ಬಣ್ಣಕ ಒಂಜಿ ಇದೇ ಡ್ಯಾನ್ಸ್ ಅವು ಒಂದು ದಾಲಜ್ಜಿ ಪಾರ್ದನ ಇಟ್ಟು ಒಂಜಿ ಮದ್ರೆಂಗಿನ ಮಾತ ಮಲ್ತೊಂದಿತ್ತೇರು. ಇನಿಕ್ ಇನಿತ ಮದ್ಮೆ ಬಣ್ಣಕ ಒಂಜಿ ಆಡಂಬರದ ಮದ್ರೆಂಗಿ ಅದು ಗೊತ್ತುಂಡು. ಅಂಚಾದ ಇತ್ತದ ಮದ್ಮೆನೆ ಆಡಂಬರದ ಮದ್ಮೆ ಪನ್ಲೆ. ಹಾ ಯಾವೇ ಇತ್ತದ ಮದ್ಮೆಗೆ ಉಂಟದು ಇತ್ತದ ಮದ್ಮೆ ಬಣ್ಣಕ ಆಡಂಬರದ ಮದ್ಮೆ ಅದು ಗೊತ್ತುಂಡು. ಅಂದೆ ದುಂಬುದ ಮದ್ಮೆ ಬಣ್ಣಕ ಏಕ ಒಂಜಿ ಕೂಡ್ನಾನಿ ಪತ್ರಿ ಪಾರ್ದಾನ ಇಂದು ಮಾತ ಇತ್ತುಂಡು. ಬೊಕ್ಕ ಕಂಚಿದ ಲೆಪ್ಪು ಕಂಚಿದ ಲೆಪ್ಪು ಇಂದು ಪೂರ ಇತ್ತುಂಡು. ಇನಿ ಇನಿತ ಮದ್ರೆಂಗಿದಾನೆ ಬಂದಾಗ ಡಿಜೆ ತೀರ್ ದುಂಬು ಪಾಡ್ದನ ಇತ್ತೆ ಪಾಡ್ಗನ ಪಾಡ್ಗನ ಇತ್ತೆ ಪಾಡುಗನ ಅಂದ ಆತುಂಡು. ಬೊಕ್ಕದಲ್ಲಿ ಯಾರು ಎಕಡೊಂಜಿ ಯಾರೊಂಜಿ ಒಂಜಿ ಅಕ್ಕೊಂಜಿ ಫೋನ್ ಮಲ್ತೇರಿ ನಿಜವಾದ ದುಡ್ಡು ಅಕ್ಲು ಮಲ್ಪುವೇರು ಇತ್ತ ಸಾಲ ಮಲ್ತದ ಮಲ್ಪುವೇರು ಅವು ನಿಜವಾದ ಬೋಡ. ಅಂದ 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 ಒಂಜಿ ದುಂಬುದ ಒಂಜಿ ಮದ್ಮೆದ ಖರ್ಚಿ ಇತ್ತೆ ಮದ್ರೆಂಗಿ ಮಲ್ಪುವೇರು ಮದ್ರೆಂಗಿ ಮಲ್ಪುವೇರು ಅದೇ ಅಂಚಂದ್ ನಮ್ಮವೇನು ಪಂಡಡ ದಾದಾಪುಣ ಕೇಂಡ ಎಂಕುಲತ್ತ ಖರ್ಚು ಮಲ್ಪುನು ಮೊಕಲ್ ದಾದ ಕುಲೊಂದು ಪಾತೆರುವೇರು ಮೊಕಲೇ ದಾನೆ ಮೊಕಲ್ನ ದಾದ ಮೊಕಲೇ ದಾದ ಪೋತುನು ಒಂದು ಪನ್ಪೇರು. ಸೊಲ್ಮೇಲ್ ನಾರಾಯಣಣ್ಣ ಆಚರಣೆ ಆಡಂಬರ ನಮ್ಮತ್ತೆ ಇತೋರ್ತು ಮದುಮೆದ ಸುದ್ದಿ ಪಾತೆರಿಯ ನನ್ನ ಅಂಚತ್ತು ನನ್ನ ಐಡ್ದು ಬೊಕ್ಕ ಬೇಟೆ ಆಚರಣೆಲು ನಮ್ಮ ಕೌಟುಂಬಿಕವಾಯಿನಂಚಿನ ಆಚರಣೆಲು ಜೀವನಾವರ್ತದ ಆಚರಣೆಲು ಎಂಚಿನ ಉಂಡು ಐಡ್ದು ಬೊಕ್ಕ ಬೇತೆ ಸಾಮಾಜಿಕ ಆಚರಣೆಲು ಎಂಚಿನ ಉಂಡು ಐತ ವಿಷಯ ಆ ಒಂತೆ ಕಡಿಸದ ಬರ್ಕ ಪಟ್ಟಾಂಗದ ಕಟ್ಟೆಗೆ ಆಚರಣೆ ಆಡಂಬರ ಆವರೆ ಬಲ್ಲಿ. ಜಯರಾಮ್ ಶೆಟ್ರು ಬರೀತಾರೆ ಆಚರಣೆ ಬೊಕ್ಕ ಆಡಂಬರ ದಾದಾ ಸಂದೇಶ ಉಂಟು. ಜಯರಾಮ್ ಶೆಟ್ರು ಅಹಂಕಾರ ಜಾಸ್ತಿ ಆತಂದ್ರೆ ಖಂಡಿತ ಆನೆ ಲದ್ದಿ ಬಾಡನ್ನು ಒಂದು ಎಲಿ ಲದ್ದಿ ಲದ್ದಿ ಬಾಡನ್ನು ಕರ್ಲಿ ಪೆದೆ ಸೈತನಿಗೆ ಅಂಚಾಣು ಎಂದು ಅಂಚನೆ ಉಮೇಶ್ ರೈಕುಲು ಮದ್ಮೆದ ಖರ್ಚಿ ದೊಂಪೋಗಾಪುಣು ಪರಿಸ್ಥಿತಿ ಅಂಚ. ಆನೆ ತಿನ್ನಲ್ಕ ತಿನ್ನೋಡು ಆನೆ ಉರ್ಚಿನಲ್ಕ ಉರ್ಚೋಡು ಒಂದು ಮುಗೇರ್ಪೋದು ಕಣ್ಣಾಯ್ತ ರಡ್ಡಲ ಪಿದಾಯಬೂರ್ದುನ್ಗೆ ಅಂಚಿನ ಪರಿಸ್ಥಿತಿ ಇನಿ ಬೈದುಂಡು. ಆಚರಣೆ ಆಡಂಬರ ಮದುಮೇಡು ಮಾತ್ರ ಅತ್ತು ನಮ್ಮ ಆರಾಧನೆದ ಪರಂಪರೆ ಇಟ್ಲ ಆತಂಡು. ನಮ್ಮ ದೈವಾರಾಧನೆ ಆಡುಪ್ಪು ನಾಗಾರಾಧನೆ ಆದುಪ್ಪು ನಾಗಾರಾಧನೆ ಇಂಚ ಬದಲಾತಂಡು. ಹಲೋ ಹಲೋ ನಮಸ್ಕಾರ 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 ಪಲ್ಲೆಣ್ಣ ಗುರುಕುಲಿಗೆ ಸುರುಟು ನಮಸ್ಕಾರ. ಸರಿ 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 ಪಲ್ಲೆ ಐದು ನಿಕ್ಲೆ ರಡ್ಡು ಜನಕ್ಕುಲ ನಮಸ್ಕಾರ. ಎಂಕಲು ಗುರು ಗುರು ಅಂದೆ ಆದ್ರೆ ಡಾಕ್ಟರ್ ಕುಳಿದಿರ್ತಾರೆ ಎನ್ನ ಗುರು ಅಂದ್ ಮಲ್ಲ ಗುರು ಆರು ಗುರುನ ಗುರು ಗುಗ್ಗುರು ಒಂದು ಪಲ್ಲೆ. ಇನಿ ಇನಿ ಆಡಂಬರ ಬೊಕ್ಕ ಆಚರಣೆ ಪಾತ್ರ ಪಾತ್ರ ಬಾರಿ ಖುಷಿ ಇತ್ತು ಬನ್ನಗ ಇನಿ ನಮ್ಮ ಮೂಜೆತ್ತು ನಮ್ಮ ಸೋತದ ಒಂಜೆತ್ತು ಒಂಜಿ ಮದಿಮೆ ರಡ್ಡನೆ ಭೂತದಲ್ಪ ಮೂಜಿನೆ ಸಾವು ಸಾವುನ ತೂಲೆ ಇತ್ತ ಡಿನ್ನರ್ ಆತನ ಸಾವು ಅಂದ್ ಖಂಡಿತ ಡಿನ್ನರ್ ಪನ್ನಗ ನಾನಾ ಪುಲಾವ್ ಮಲ್ಪುದಾದ ಕೊಟ್ಟಿಗೆದಾದ ಮಲ್ಪುನೆ ಮೂಡೆ ಮಲ್ಪುದಾದ ಒಂದು ಟೈತನ ದುಃಖ ಸೂಚನೆಗೆ ತರದ್ದು ಒಳಸು ಬಂತು ಇತ್ತೆ ಅವು ಡಿನ್ನರ್ ಆಗ್ಬೋದು ಇತ್ತೆ ವಾಸ ಒಂದಾಗ್ಬೋದು ನಾವು ಅತೆ ಮದಿಮೆ ಮದಿಮೆ ದುಂಬು ಏತು ಬಂಗೂರು ಮದಿಮೆ ಹೊಲ್ತಂತ್ರಿ ಇತ್ತೆ ಬದಿಜ್ಜಿ ಬಂದದ್ದು ಪೊಣ್ಣ ಪಾಟಿನ ಕರ್ತರೆ ದೀಪೇರು ಅತೆ ಎಲ್ಲೇ ಆ ಸಾಲದು ದಿಂಜಾರಿ ಮರ್ಮೈನೆ ಪೋ ಇನ್ನು ಮಾತ್ರ ಅವತ್ತೆ ದೇವನ ಇನ್ನು ಮಾತ್ರ ಶುರುವಾತ ನೆಂಚಿನ ಬೊಂಬೈ ನಕ್ಲಿರುದು ಅಲ್ಲ ಬೊಂಬೈ ನಕ್ಕನ ಕಾಸು ಅವನು ದಾನೆ ಅಕ್ಲಿಗೆ ಮೇಂದಿ ಮಲ್ಪೊಡ್ದಂಡ ದುಂಬು ಸಂಗೀತ ಇಂತ ಸಂಗೀತ ಶುರುವಾತ ಅಕ್ಲಿಗೆ ಅಕ್ಕಮ್ಮಗ ಡ್ಯಾನ್ಸ್ ಅಲ್ಪಾಯ ಐಕು 1 ಲಕ್ಷ ರೂಪಾಯಿ 1 ಲಕ್ಷ 2 ಲಕ್ಷ ಅಪ್ಪಮ್ಮೆ ನಲಿಪೊಡೆ ಒಂಬೈದಕರಿಗೆ ದೂರ ಮಾಡ್ರೆ ಲಾಭ ಇಟ್ಟು ಐದು ಬಕ್ಕ ಮೇಂದಿದ ಮೇಂದಿದ ಅವು ನೆಟ್ಟೆ ಬಾಟ್ಲಿ ಬರ್ತದೆ ಅದು ಹೊರಗೆ ಪರ್ಪಾದು ಅವುಗಳ 14 ಗಂಟೆ 1 ಗಂಟೆ ರಾತ್ರಿ ಅಂತ ಅವ್ರು ಪರ್ಬಾರ್ದು ಕಕ್ಕೊಂಡೆ ಈ ಬೊಂಬೈ ದಾಖಲೆಗೆ ಇಂಚ ದೂರ ಪಾಡಿಯಾರಣ್ಣ ಊರ್ದಕುಲು ಪನಲೆ ಬರ್ಚಿಂದು ಊರ್ದಕುಲು ಮಲ್ತಿನ ಇಟ್ಟತ್ತ ಬೊಂಬೈ ದಾಖಲು ಬೊಂಬೈ ದಾಖಲು ಪಂಡೆ ಊರ್ದಕುಲು ಬೊಂಬೈ ದಾಖಲ ಕಾಸ್ತ್ರ ಬರ್ತೀನಿ ಊರ್ದಕುಲು ಬೊಂಬೈ ತೂದು ಬರ್ತೀನಿ ಅಂದು ಊರ್ದಕುಲೆ ಬೊಂಬೈ ಪೋತಿನತ್ತೆ ಅಂದು ಊರ್ದಕ್ಲೆ ಅವೇ ಬಂಡೆ ಅಕ್ಕಲೇ ಐತೆ ಅವ್ನು ಬಂಗ ಮತ್ತದು ಏತು ಬಂಗ ಮತ್ತದು ಮಲ್ಪುದಾಲ್ ಆಗ ಯಾರು ದುಡ್ಡು ಒಂಜಿ ಎಡ್ಡೆ ವಿನಿಯೋಗ ಮಲ್ಪೋಡು ಯಾರು ಪೊಣ್ಣಗೆ ಮದ್ವೆ ಆಲ್ಪೋಡು ಯಾರು ಪೊಣ್ಣು ಮದ್ವೆ ಆಲ್ಪೋಡು ಪಂತಂದು ಇನಿ ಆಡಂಬರ ಒಟ್ಟಾಸಿ ಆಡಂಬರ ಆತದೆ ಅಂದ ಅವ್ಲು ಬಂಗೋಡು ಮಲ್ತಿನ ಕಾಸನು ಮೂಲು ಒಂಜೇ ದಿನ ಪೊಡಿ ಮಲ್ಪು ಅವು ಬೇರೆ ವಾ ಜಾತಿಂದಿಜ್ಜಿ ಪೂರ ಜಾ ನಮ್ಮ ಒಂಜಿ ಮದಿಮ್ಯಾನ್ ಬಂಡದಾದ ಒಂಜಿ ಕೂಡು ಕುಟುಂಬದ ಮತ್ತೆ ಒಂಜಿ ಲಿತ್ತದೆ ಅಕ್ಲಿ ನಮ್ಮ ಒಂಜಿ ಬೋರ್ತನಕ್ಲಿ ಒಂಜಿ ಲಿತ್ತದೆ ನಮ್ಮ ಒಂಜಿ ಮದ್ದೆ ಮಲ್ಪುನ ಇಂದು ಇತ್ತನಕ್ಲಿ ಪೂರ ಜನ ಪನ್ನಕ ಗುರ್ತ ಜನ ಎಲ್ಲ ಬರ್ಪುನೆ ವಲಸೆ ಮಲ್ಪುನೆ ಪದಿಯನ್ನೇ ಬರ್ಪುನೆ ಗುರ್ತ ಜನ ದಾನ ಇಂಜಿ ಮಾರ್ಗಡೆ ಬೋಪುನೆ ಎಲ್ಲ ಇನಿ ಡಿನ್ನರ್ ಪೋಯಿ ಇನಿ ಮೇಂದಿಗೆ ಇನಿ ಪೋಯಿ ಲೆಪ್ಪೋಡುಂದಿಜ್ಜಿ ಐಕ ಬರಂದೆ ಬರ್ಪೇರು ಪನಂದೇನೆ ಬರ್ಪೇರು ಲೆಪ್ಪೋಡುಂದಿಜ್ಜಿ ಅಂದ್ ಬೊಜ್ಜೋಡ್ ಲಂಚೇನೆ ಆಯ್ ಬೊಜ್ಜೋ ಬರ್ಪುಜೆ ಬಯ್ಯಾಡ್ ಬರ್ಪೆ ಬಯ್ಯಾಡ್ ಬಯ್ಯಾಡ್ ಆಯ್ ಪುರ್ಸೊತ್ತು ಉಪ್ಪುಜಿ ಮಧ್ಯಾಹ್ನ ಬಯ್ಯಾಡ ಅತೆ ಇಂದು ಪೂರ ಎಂಜಿನ ಗೊತ್ತನೆ ನಮ್ಮ ಆಡಂಬರಡು ಪೂರ ನೆಲುವ ಕೆಟ್ಟದು ಹೋಗ್ತದೆ ನನ್ನ ಇಂದು ಪಪ್ಪುಡಿ ಹೌದು ಎಲ್ಲ ಒಂಜಿ ಮಗನ ಮದ್ವೆಯ ಭಾರಿ ಗ್ರ್ಯಾಂಡ್ ಹೌದು ಎಲ್ಲ ಒಂಜಿ ಮಗನ ಮದ್ವೆಯ ಅವು ಭಾರಿ ಗ್ರ್ಯಾಂಡ್ ಹೌದು ಅಂಡ ಇನಿ ದಾದಾತನಂದು ಕೇಂಡ ಅಂಚಿನ ಆಡಂಬರದ ಮದುವೆ ಅವು ಸಾವು ಅದು ಪೋತುನು ಸಾವು ಒಂಜಿ ರದ್ದು ತಿಂಗಳ ಕೂಡ ಒಂದು ಡೈವರ್ಸ್ ಆದ ಮಕ್ಕಳು ಅವೇ ಪನ್ನಿನಿ ತಿಂಗಳ ಕೂಡ ಪಣ್ಣದ ಮುರಣಿಂಜಿ ತಿಂಗಳು ಮದ್ವೆ ಹೋಗ್ತೇನೆ ಮೊರಡಿನ ತಿಂಗಳು ಮದ್ವೆ ಹೋತೆ ಮದ್ವೆದ ಮಂಟಪೋಡು ಮದುವೆನ ಕಾರ್ದ ಚಪ್ಪಲಿ ಇತ್ತು ನುಲ್ಲಿರುತ್ತೆ ಕಾರ್ದ ಕಾರ್ದ ಚಪ್ಪಲಿ ಉಂಟು ಚಪ್ಪಲಿ ಅವೇನ ಕೊಡ ಶುರು ಆತಲ್ಲಿ ಅವು ಒಂದು ಯಾರು ಬೇತ್ರಿ ಏನೋ ಸ್ವಂತ ಗುಳ್ಳಿ ನಿಂದಿರುತ್ತೆ ಓ ಇತ್ತು ಪೂರಾ ಇನ್ನು ಯಾರು ಹೋದವರು ಜೋರು ಉಂಟೆ ನಿಕ್ಕಲು ಮಂಟಪೋಡು ಅಕ್ಲು ಲಕ್ಷ್ಮೀನಾರಾಯಣ ದೇವರಿಂದ ಆರತಿ ಮಲ್ಪೋಡು ಅಕ್ಲಿನ ನಿಕ್ಕಲು ಮಂಟಪೋಡು ಅಂತಂದ ಎಲ್ಲ ಹಾಕಲು ಎಲ್ಲ ಪಶ್ಚಾತ್ತಾಪ ಎಲ್ಲ ಅವೇ ಅಪ್ಪನ ಶಬ್ದ ಎಲ್ಲ ಅಕ್ಲು ದೈವ ಸಾಧ್ಯ ಅಲ್ಪ ನಿಕ್ಕಲು ಅವಳು ಮದಿನಾಯನ ಪಂಜನ ಪೂರ ಗೊತ್ತದೆ ಒಂದು ಏರಿಯಾ ಕಡೆ ಪಂಡಿನಿ ಸಂದೇಶೋಡು ಜಯರಾಮ್ ಆ ಜಯರಾಮ್ ಶೆಟ್ರ್ ಸಂದೇಶ ಕೊರಿಯರ್ ದಾದಕೇಂಡ ಇನಿ ಅವು ಆಂಕರ ಅಂದ್ ಆಡಂಬರ ಹೊಡೆದಿಲ್ಲ ಅವು ಆಂಕರ ನಮ್ಮ ಅಂದೆ ಆಂಕರ ಗೊತ್ತದೆ ದುಡ್ಡು ತೊಯ್ಪವನಿ ಅಂದ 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 ಆ ಚಪ್ಪಲ್ ತೊಯ್ಪವನಿ ದುಡ್ಡು ಒಂಜಿ ಪಾಪದ ಇಲ್ಲದೊಂಜಿ ಅಪ್ಪನ ತಂಗಡಿಯ ಒಂಜಿ ಕೈ ಕಾದು ಕೈಕು ಕಾದಿಜ್ಜಿ ಆ ಒಂಜಿ ಬಂಗಾರ ಮಂತದ ಪಾಡ್ದ ದಾಲ ನುಜ್ಜಿ ಇನಿತ್ತ ಮದುಮೇಲು ಹೆಚ್ಚಿನ ಮದುಮೇಲು ನಾಟಕ ಒಂದುಂಡು ನೆಟ್ಟು ಭೂತದ್ಲ ಅಂಚೇನೆ ಅವ್ರು ಅವ್ರು ಗೊತ್ತಿಲ್ಲ ಒಂದು ಹಿರಿಯ ಕೇಂದ್ರ ఆయన ಭೂತ ಕೈತಲ್ಲ ಆಗ್ತದೆ ఆయన ದುಡ್ಡು ಮಲ್ಲ ಚೈನ್ ಮಾಡುದ ಬರ್ತೈತೆ ಬ್ರಾಸ್ಲೆಟ್ ಒಂದು ఆయన ಕೈತಲ್ಲಿ ದೈವ ಭೂತ ಅಡ್ಡ ಭೂತ ఆయన ಒಂದು ಮಲ್ಪುಡಿದಾನೆ ಒಂದು ಪೂರ ಮತ್ತು ಆಡಂಬರದ ಅದು ಅಂಚಾಣ ಭೂತಲ ಬದಲಾತನತೆ ಭೂತಲ ಬದಲಾತನ ಭೂತಲ ಬದಲಾತನ ನನ್ಗ ಅವು ಪಂಡದ ಪ್ರಯೋಜನಜ್ಜಿ ಎಂಜಿನ ಏತು ಬದಲಾತನ ಈ ಮೂಜಿ ಬಗೆತ್ತಿ ಮದಿಮೆ ಸಾವು ಬೊಕ್ಕ ಭೂತದಲ್ಪ ನಮ್ಮ ಮೂಜಿ ಎಟ್ಲ ನಮ್ಮ ಈತ ಬದಲಾತನ ಪರಿವರ್ತನೆ ನಮ್ಮ ಸಂಸ್ಕೃತಿ ಹಾಳಾತನ ಈ ಕಾಲಿ ರಡೇ ನಿಮಿಷಡು ಎಂಚಿನ ಪನ್ನಡ ಪೂರ ಪಂಡಾರಿದೆ ಸೊಲ್ಮೇಲು ಬಾರಿ ಶೋಕ್ ಪಂಡೇರು ಸಾವುದ ಪಂಡೇರು ರುಮಾಲ್ ರೊಟ್ಟಿ ಮೋಡೆಗಿಡೆ ಪುಣದು ನಿಜವಾದ ಬಾರಕುಂಬಡ ಇನಿ ಬಾರಕುಂಬಡದ ಕಜಿಪೆ ಐತಿ ಇತ್ತೆ ಬಂಬೆ ಬಾರೆ ಬಂಬೆ ಬಾರೆ ಕುಂಬುಡ ಒಂದು ಅಗತ್ಯದ ವಸ್ತು ಹೆಚ್ಚಿನ ಬೊಜ್ಜುಲೆಡ್ ಇನಿ ಮಾಯಕಾತನ ಇನಿ ತಕಲೆಗೆ ಅವು ದಾಯ ಮಲ್ತೊಂದಿತ್ತೇರಿಂದಲ ಗೊತ್ತುಪ್ಪ ಅಂಚ ಪಟದ ಇದು ತೀರ್ಥ ಕೊರ್ಪಣಂಚಿನ ಪರಿಸ್ಥಿತಿ ನಿರ್ಮಾಣ ಆತಂದು ಅವೇನ್ ಮಾತ ನಮ್ಮ ಇನಿ ನಮ್ಮ ಬೊಜ್ಜದ ಕ್ರಮ ತತ್ತದು ಇನಿ ಪಿಂಡ ಬುಲ್ಪನಂಚಿನ ತಿಲಹೋಮ ಮಲ್ಪನಂಚಿನ ಅವು ಒಂಜಿ ನಡತೊಂದುಂಡು ಒಂದು ಆಚರಣೆ ಹಿಡಿದು ಅಜತತ್ತದ ಆಡಂಬರ ಇಜ್ಜಿಲ್ಲ ನಮ್ಮ ದುಮ್ಮದ ಕಟ್ಟಲು ಕರಿತೊಂದು ಅಂಚಾದ ನಿಜವಾದ ಬೊಜ್ಜ ಮಲ್ಪುನೇ ದಾಯಗೆ ಕೇಂಡ ದುಃಖದೆಪ್ಪರೆ ದುಃಖದೆಪ್ಪರೆ ಅವೊಂಜಿ ಮಾತೆರೆನ ಊರು ಸೇರ್ದು ಒಂಜಿ ಒಟ್ಟುಗು ಒಣಸು ಮಲ್ಪುನು ಅತೆ ಪದಿಮೂಜಿ ದಿನ ಹಾಕಲು ಉಪವಾಸ ವೃತ್ತೊಟ್ಟು ಕುಲ್ದು ನೀರ್ ನೀರೆಲ್ ದೂದು ಮಧುಮಾಂಸ ಬುಡ್ತಿನೇನು ಐಡ್ದು ಬೊಕ್ಕ ಉಲಾಯಿಲೆಪ್ಪುನಾಗ ಪನ್ಪಿನಿ ಅಣ್ಣ ಮೂಲು ತಿಲವಾಮ ಬುಡ್ದು ಪೋದು ಪಿಂಡ ಪ್ರಧಾನ ಮಲ್ತದ ಸ್ವರ್ಗೋ ಕಡಪಡಿ ಬೊಕ್ಕ ಕೂಡ ಬಡಿ ಉಲಾಯಿಲೆಪ್ಪು ನಮ್ಮನೆಗ ಅಂಚ ಬೊಜ್ಜದ ಬೆರಿಕ್ ಗೋಕರ್ಣ ಒಂಜಿ ಕಡೆ ಒಲ್ಲಾಯಿರೆತ್ತರು ಕೂಡ ಒಂಜಿ ಕಡೆ ಗೋಕರ್ಣ ಅಂದ್ ಈ ಆಚರಣೆ ವಿಚಾರ ಇನ್ನು ನಮ್ಮ ಎಕ್ಕಡೆ ಪನ್ಲೆಕ್ಕನೆ ಈ ಆಚರಣೆದ ಪಿರಾದ ವಿಚಾರ ತೆರಿಯಂದು ಪೋಪುನಂಚಿನ ಪರಿಸ್ಥಿತಿ ಪನ್ಪುನಕುಲ್ಲ ಮಲ್ಪುನಕುಲ್ಲ ಒಂದು ಒರಿ ಮಲ್ತೆ ಅಂದ್ ಕೊಡೋರಿ ಮಲ್ಪೆ ಒಂಜಿ ರೀತಿದ ಸ್ಪರ್ಧೆ ನಡತೊಂದು ಅಂದ್ ಈ ಬೊಜ್ಜ ಪನ್ಪಿನ ಬೊಜ್ಜೋತ್ಸವ ಒಂದುಂಡಿನಿ ಅತೆ ಉತ್ಸವನೇ ಒಂದುಂಡು ಪೂರಲ ಉತ್ಸವ ಆಪಿನಿ ಅಕುಲು ಒಂಜೇ ಅಕಲ್ನ ಪಿರೋಡ್ದು ವಾದ ಇಂಚಿನ ವನ್ನಗ ಎಂಕಲ್ಲ ಕಾಸು ಮಲ್ಪ ನಿಕಲೆ ದೇವಿ ಪನ್ಪುಲ ಇಂಚಿನ ಅತ್ತು ಯಾನ್ ಈ ಫ್ಲೆಕ್ಸ್ಡ್ ಕೋಲೋತ್ಸವ ಅಂದು ಪಾಡುವೇರು ಮಾರ್ರೆ ಉತ್ಸವ ಪನ್ಪಿ ನಾವು ದೇವೇರ್ನ ಜಾತ್ರೆಗೆ ನಮ್ಮ ದುಮ್ ಪನೊಂದಿತ್ತೀನಿ ಉತ್ಸವ ಪಂಡ ಒಂದು ರೀತಿ ಉಚ್ಚಯ ನಾವು ಪನ್ಪುಜಾನೆ ಅವು ಅತ್ತಂದೆ ಒಂದು ದುಂಬುದ ಕೋಲ ಆ ನೇಮ ಒಂಜಿ ಊರುಗು ಖುಷಿತ ಒಂಜಿ ಸಂದರ್ಭ ದೇವರನ ಆರಾಧನದ ರೀತಿ ಒಂದು ಮಾತ ಕರೀದು ಪೋದು ಇನಿ ಪ್ರತಿ ಆಯನ ಅಥವಾ ನಮ್ಮ ರಥದ ತೇರುದಾನಿ ಆರ್ಕೆಸ್ಟ್ರಾ ಬೋರ್ಡೇ ಪನ್ಪುಣಂಕ ದಯಕೆಂಡ ತುಳು ನಾಟಕ ಬೋರ್ಡೇ ಪನ್ಪುಣಂಚಿನ ದಯಕೆಂಡ ಜನ ಬರ್ಪುಜೇರು ಜನ ಬರ್ಪುಜೇರು ಪುನಃ ಕೊಣ್ಣಗ ದುಂಬು ದೋಲುಡು ಪುನಃ ಕೊನೊಂದಿತ್ತೀನಿ ಇನಿ ನಾಸಿಕ್ ಬ್ಯಾಂಡ್ ಪುನಃ ಕೊನ ಪಿರಂಜನ ಪರಿಸ್ಥಿತಿ ಉಮೇಶ್ ರೈಕುಲ್ ಬರಿಪೇರು ಇನಿ ಪಡಿಯರಿ ಪತ್ತಾರೆ ತಡ್ಪೇಡತ್ತು ಸ್ಟೀಲ್ the ಬಾಜು ನೋಡ್ ಬತ್ತು ಇರುವಲ್ಲೇಗ ಅಂಚನೆ ಹರೀಶ್ ಮರಣೆ ಅಂಡ ಕೊರೋನಾ ಬತ್ತೆ ಬಕ್ಕ ಜನಕಲಿಗೆ ಒಂತೆ ಬುದ್ಧಿ ಬೈದನು ಒಂತ ಜನ ಬುದ್ಧಿ ಬತ್ತುಂಡು ಆಯ್ತ ಬರೀ ಮದತ್ ಪೋಂಡು ಇತ್ತ ಪಿರ ಅವೇ ಲೆಕ್ಕ ನಡತೊಂದುಂಡು ಆ ರೀತಿ ಕೋಲದ ಬಗ್ಗೆ ಪಂಡ ಬೋಡಿತ್ನಾದ ವಿಷಯಲು ನಂಗೆ ಪನರೆಗೆ ಉಂಡು ಐಕ್ ಕಾರಣ ಎಂಚಿನ ಅವೇನು ಮಲ್ಪನಗಲು ಮಲ್ಪನಗಲು ನಲಿಪುನಗಲು ಮಾತೆಲ್ಲ ಐಕ್ ಕಾರಣ ಅಂತ ನಡೆದುಂಬು ನಮ್ಮ ಪಂಥ ಆಚರಣೆ ಆಡಂಬರ ಆ ಮೂಲ ಆಚರಣೆಯನ್ನು ಮದತ್ತೆರತ್ತ ಒಂದು ಆಸು ಉಂಡುಲ ಇತ್ತೆ ಒಂಜಿ ಕಾಲೋಡು ದುಮ್ಮು ಮದುಮೆ ಆವಡುಂದಾಂಡ ಒಂಜಿ ಗುತ್ತುದ ಇಲ್ಲದ ಒಂಜಿ ಪೊಣ್ಣಂಗ ಮದುಮೆ ಆಪುಂಡ ಒಕ್ಕೆಲ್ ಸಕ್ಕೆಲ್ಡು ಏರು ಪ್ರಾಯ ಬೈದಿನ ಪೊಣ್ಣುಲ್ಲೇರು ಅಕಲೆಲ್ಲ ಲೆತ್ತದ ಮಂಟಪಡು ಮದುವೆ ಅಲ್ತೊಂತೇರಿಗೆ ಆ ಕಾಲ ಇತ್ತಿಂಡ ಅಂದ ಅವೇಲಿಕ ಮುಗುಲ್ಲ ಒಂಜಿ ಅಕಲ್ಲ ಮದುಮೆದಾನೆ ಕುಡೊಂಜಿ ಪಾಪದಕ್ಕಲೆ ಮದುವೆ ಅಲ್ಪಣಂಚಿನ ವ್ಯವಸ್ಥೆ ಈ ಖರ್ಚು ಹಿಡ್ದು ಮಲ್ಪಲಿತ್ತ ಮನ್ಪಣಂಚಿನ ನಮ್ಮ ಅಭಿಪ್ರಾಯ. ಹಲೋ ಹಲೋ ನಮಸ್ತೆ. ನಮಸ್ತೆ. ನಮ್ಮ ದುಮ್ಮದ ಕಟ್ಟದೆ ತುತ್ತು ಕೊಟ್ಟವಳು ಮುತ್ತು ಕೊಟ್ಟವಳು ಬಂದಾಗ ತುತ್ತು ಕೊಟ್ಟವನನ್ನು ಮರೆಯಬಾರದು. ಮುತ್ತು ಕೊಡುವವಳು ಬರುವಾಗ ತುತ್ತು ಕೊಟ್ಟವಳನ್ನ ಮರೆಯಬೇಡ ಅಂದ. ಈ ಒಳ್ಳೆ ಸರ್ ಗೊತ್ತೇ ನಮ್ಮ ಕಾರ್ಯಕ್ರಮ ಬರೋ ಪೊರ್ಲುಡು ಮನ್ಪೋದು ನಮ್ಮ ಪೂರ ಹಿರಿಯಕ್ಲ ಕಟ್ಟು ಬರ ನನ್ನ ಬರ್ತೀನಿ ಬರ ನಮ್ಮ ಹಿರಿಯಕ್ಲ ಕಟ್ಟಿಗೆ ಭಕ್ತಿ ಇರ್ತದೆ ಐತಿನ ಸರ್. ಇಷ್ಟೊಂದು ಪೊರ್ಲುಡು ಪಾತ್ರೆ ಪಾತ್ರೆ ಒಂದು ಜನ ಅವು ಏತು ಜೋಕದ ಪಾತ್ರ ಬನ್ನ ಒಂದು ಯಾರೊಂದು 5 ನಿಮಿಷ ಏತು ಮುಗಿತದೆ ಬಂದಾಗ ಅದೇ ಮಟ್ಟ ಪರಿಸ್ಥಿತಿ ಅಂದದ್ದು ಸರ್. ಗಂಗಾಧರ್ ಶೆಟ್ರು ಗಂಗಾಧರ್ ಶೆಟ್ರು ಬಾರಿ ಶೋಕದ ಪಾತ್ರ 5 ನಿಮಿಷದ ಪಾತ್ರ ಇಲ್ಲ 10 ನಿಮಿಷ ಪಾತ್ರ ಅಂತಿನಾಗ ನನ್ನ ಬರ್ತೀನಿ ಹೋಗ್ಬತ್ತೇನೆ ಸರ್. ನಾವು ಓಡಲ್ಲ ತಿರಕದ ಕಾಲದನ್ನು ಸರಿ ಅಣ್ಣ. ಸೊಲ್ಮೇಲೆ ಸೊಲ್ಮೇಲೆ ಇತ್ತೆ ನಮ್ಮ ಸಂಗೀತ ಪನ್ಪುಣ ಅಲ್ಲ ದುಂಬು ಇತ್ತನು ದೊಂಪ ಅಂದ್ ಇತ್ತನು. ಆ ದೊಂಪಗ ತಮ್ಮಲನೆ ಮಡಲ್ ಪಾಡೋಡು ಸುರುತ ಮಡಲ ತಮ್ಮಲನೆ ಪಾಡೋಡು ಆ ದೊಂಪ ಪಾಡಿನಾಗ. ಐದು ಬಕ್ಕ ಪಾಡ್ದನ ಇತ್ತೇನೆ ನೀ ಪಾಡ್ದನ ಪನ್ಪುನಗಳು ಇಜ್ಜೇರು ಪನ್ಪುನ ವಾದ ಇಪ್ಪರೆ ಪಾಡ್ದನ ಇಕ್ ಸಂಗೀತ ಎಂಕುಲು ಮಲ್ತ ಈ ದೊಂಪದಾನೆ ಒಂಜಿ ಒಣಸ್ ಕೊರ್ಪುನ ಅಲ ಕ್ರಮ ಇತ್ತು ಇತ್ತೆ ಅವು ಸಂಗೀತ ಅದು ಬದಲಾತಂದು ದುಂಬುದ ಇತ್ತೆದ ಮಾತೆಕ್ಲ ವ್ಯತ್ಯಾಸ ಇಜ್ಜಿ ಆರು ಪಣ್ಣೆಕ್ಕ ಮಡೆ ಪಜ್ಜೋಗ್ಲ ನಿಶ್ಚಯೋಗ್ಲ ಒಂಜಿ ಲಾಸ್ಟ್ದ ಕಡೆ ಕಾಪನಂಚಿನ ರಿಸೆಪ್ಷನ್ ಅಂದು ಏನ್ ಪನ್ಪೆರ್ ಮಾಮಿಸಿಕೆ ಅಂದು ಮಾಮಿಸಿಕೆ ಕಾವಡು ಹೊಸ ಮದ್ಮಲ ಆವಡು ಒಂದು ಮಾತ ಒಟ್ಟು ಸೇರ್ದು ಪೋತುಂಡು ಇನಿಸಿಕೆ ಜೋರಾತಂದು ಇಂಚ ಆಚರಣೆ ಆಡಂಬರ ಆಪಿ ನಾವು ನಾಗಾರಾಧನೆ ಬರ್ಕ ನಾಗಾರಾಧನೆ ಕೋಟಿ ಖರ್ಚು ಕೋಟಿ ಕೋಟಿ ಖರ್ಚು ಮಲ್ದಿನ ಇರಗೆ ಬೋಡುತ್ನ ದೃಷ್ಟಾಂತలు ಮಾತ ಉಂಡು ಅಗತ್ಯ ಉಂಡಾ ಅಂದು ಈ ಅಗತ್ಯ ಉಂಡ ಈ ನಾಗಾರಾಧನೆ ಏತು ವಾ ರೀತಿ ಇಡಿತ್ತಂಡು ಪನ್ಪುಣ ಇನ್ನು ಏತು ಬೊಚ್ಚಾಂದಿನಾತ್ ಖರ್ಚು ಆಪುನಂಚಿನ ಪರಿಸ್ಥಿತಿ ಉಂಡು. Hello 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 ನಮಸ್ತೆ ನಮಸ್ತೆ ಪಲ್ಲೆ ಪಲ್ಲೆ. ನಮ್ಮ ಆಚರಣೆ ಆಡಂಬರ ಮತ್ತೊಂದು ಆಚಾರ ಈ ಪಲ್ಲಕನೆ ಸರಿ ಮತ್ತೆ ಈತಿ ಜನ ಕರೆ ಕೊಡ್ಲಿಕ್ಕೆ ತುನಗ ಅಥವಾ ಅನುಭವ ಮಾತ್ರ ಪಲ್ಲೆ ಅವು ಸತ್ಯವಾಯಿನಂತಿರುವ ಸಂಗತಿಗಳು ಇತ್ತೆ ದಾದಾ ತಿಳ್ಕೊಂಡ್ರೆ ಗೊತ್ತದೆ ಮದಿಮೆ ದುಂಬುನಲ್ಲಿ ಏತ್ ಖರ್ಚು ಮಾಡ್ಕೊಂಡಿದೆ ಆ ದುಂಬುನಂತ ಮದುವೆಗೆ ಖರ್ಚು ಮಾಡ್ಕೊಂಡಿತ್ತು ಮೂಗಿ ಮದಿಮೆ ಹೋಗ್ಬೋದು ಖಂಡಿತ ಖಂಡಿತ ಅವರ ಮದುವೆ ಮಂತೆ ಸರಿ ಅವು ಸಾಲ ಮೂಲ ಮಂತದ್ದು ದಯಪಂಡ ಕೈತಲ್ದಾಯ ಮಂತೆ ಸಂಬಂಧದಾಯ ಮಂತೆ ಎಂಟು ಅಷ್ಟು ಗ್ರ್ಯಾಂಡ್ ಅವರ್ಡ್ ಬಂದು ಕಾಂಪಿಟೇಷನ್ ಹೋದ್ರು ಆ ಸಾಲ ಮೂಲ ಮಂತದ್ದು ಸಾಲ ಸಂದಾಯನೇ ಆಗಿ ಜೋಕುಲಾದಲ್ಲ ಸಾಲ ಸಂದದು ಪೂಜಿ ಇದೇ ಬಿಟ್ಟ ಪರಿಸ್ಥಿತಿ ಆನ ಮನ್ಪುರೈ ಮನ್ಪುರಿ ದಯಪಂಡ ಆನೆ ಲದ್ದಿ ಬಾಡು ಬಂದು ಬೆತ್ತ ಲದ್ದಿ ಬಾಡರಿಗೆ ಬೆತ್ತ ಅಂಗೇ ಬಾಡೋಡತ್ತೆ ಆನೆ ಲದ್ದಿ ಬಾಡು ಬಂದು ಬೆತ್ತ ಲದ್ದಿ ಲದ್ದಿ ಬಾಡಿನ ಹೋದು ತಿಂಗಳ ಬರೆಯಬೇಕಾದ ನಮ್ಮ ಪರಿಸ್ಥಿತಿ ಸಂಪ್ರದಾಯ ಪಕ್ಕ ದುಂಡು ನಮ್ಮ ಒಂಜಿ ತೆರಿನಕುಲು ಊರ್ದಕುಲು ಒಂಜಿ ಗುರಿಕಾರು ಮುಕ್ಕು ಅದಕ್ಕೆ ಒಂಜಿ ಪನ್ಪುನಕುಲು ಪಕ್ಕ ಒಂಜಿ ಜಾಯಿಂಟ್ ಫ್ಯಾಮಿಲಿ ಪುನಗ ಇದೇ ಒಂದು ಪನ್ ಉಂಟೇವೆ ಪನ್ನ ಕೇಳುಂಟ ನಮ್ಮದು ಒಂಜಿ ವಾರ ತುಂಬೆ ಇಲ್ಲದ ಮಡಿ ಬಂದದ ಒಂಜಿ ವಾರ ತುಂಬೆ ಗಂಟೆ ಕಟ್ಟಲು ಬೋಂತ ದುಂಬುನಲ್ಲಿ ಸೇರ್ಲು ಮಾತೇರ್ಲು ಮದಿರಂಗಿ ದೀಪನು ಏತೊಂಜಿ ಕೊಡ್ಲು ಇತರ ಮದಿರಂಗಿನೇ ವಿಷ ದಯಪಂಡ ನಮ್ಮ ಕಡಿದ ಮದಿರಂಗಿ ದೀಪುಜ ಆ ಕೋಲ್ದ ದೀಪ ಅವು ಕೆಮಿಕಲ್ ಅವು ವಿಷನೇ ಪ್ರವೇಶ ಮಾಡ್ಬೋದು ಐದು ಪಕ್ಕ ಮನಸ್ಸು ವಿಷನೇ ಕಲ್ಮಶ ಅನ್ಬೋದು ಐದು ಪಕ್ಕದ ಸಂಬಂಧ ಹೈಫೈ ಹಾಕ್ಬೋದು ಆ ಹೈಫೈ ಅದು ಮಲ್ಲಕ್ಕೆ ಮಾತ್ರ ಒಂದಂಚಿನ ಒಂದು ಸಂದರ್ಭ ಪಾಪದಾಗಿ ಅವರೇ ಆತನ ಕುಟುಂಬರು ಏನ ಪಾಪದಾಯಿತ್ತಲ್ಲ ಆಯ್ತು ಮದ್ವೆ ಮದ್ವೆ ಮಂದಿ ಕೊತ್ತು ಮುಖಂಡ ಆತ ಕಾಸು ಕಟ್ಟುವಂತಾಗ ಅವರು ಕೂತಾರೆ ಅವರ ಕುಟುಂಬರು ಏತೋ ಪಾಪದ ಬಡವರಿಗೆ ಒಂದು ವಿದ್ಯಾಭ್ಯಾಸ ಮಂತಾರೆ ಬಂಗಾಯಿನಕಲು ಮತ್ತೆ ಮದಿಮೆಗೆ ಬಂಗಾಯಿನಕಲು ಇಲ್ಲಿ ಜರಿದೆ ಪೋತಿನಕಲು ಅವೇ ಕುಟುಂಬರು ಅದ್ರ ಆಸ್ ಕಟ್ಟುವಂತ ನೇನು ಯೋಚನೆ ಮಾಡ್ತದೆ ಆಯ್ತು ಡೊನೇಷನ್ ಅಥವಾ ಒಂದು ಕುಟುಂಬ ಕೊಡ್ತಲ್ಲ ಏತೊಂದು ಎಷ್ಟೇ ಕೆಲಸ ಆಗ್ತದೆ. ನಮ್ಮ ದಾರ ಪಾಶ್ಚಾತ್ಯ ಸಂಸ್ಕೃತಿನ ಪದೋತ್ಪಾಯ ನಮ್ಮ ಮಾತಾ ಪರಂಪರೆನೇ ಗೊತ್ತಾಯ ನಂಗೆ ರೀತಿಯ ಹಿರಿಯ ಗೊತ್ತಿನ ಪರಂಪರೆ ಮರತಿನ ಈ ಒಂದು ಪರಿಸ್ಥಿತಿ ಬರ್ತದೆ. ಈ ನಾಗಮಂಡಲ ತೋರ್ತದೆ ಪಕ್ಕ ನಮ್ಮ ದೈವ ದೇವರ ಕಾರ್ಯಕ್ರಮ ಬರ್ತದೆ ಮಾತ್ರ ಹೈಫೈ 1000 ಪ್ರತಿಯೊಂದಿಲ್ಲ ಹೈಫೈ ಬಂದ ದಾರ ಆಯ್ ಹಾಕತ್ ಬಂದೆ ಆ ಗಬ್ಬರ್ ಕತ್ತು ನೋಡ್ಬಿಡಿ ಅದು ಅದು ಈ ರೀತಿಯ ನೇಟ್ ಒಂದು ಕಾಂಪಿಟೇಷನ್ ಹೋದ್ರು ಕಾಂಪಿಟೇಷನ್ ಯುಗ ಆಗ್ಬೋದು. ಈ ಸಂದರ್ಭದಲ್ಲಿ ದಾದಾ ಸ್ವಲ್ಪ ನಮ್ಮ ಈ ದುಮ್ಮುದಿ ನಮ್ಮ ಮರತಾರೆ ಅವು ಮರತೇ ಬಿಟ್ಟು ಬಿಟ್ಟು ಬರೋದುಂಟು. ಅದಕ್ಕೆ ನನ್ನ ದುಮ್ಮಗಾರಲ್ಲ ನಮ್ಮ ಹಿರಿಯರು ಇರ್ಲಿ ಅದು ಬಗ್ಗೆ ನೀನು ಸಮಾಜ ಚಿತ್ರ ಕೆಲಸ ಅವರ ಕುಟುಂಬದೇ ಅವರು ದಯಪಂಡಿತ ನಮ್ಮ ಒಂಜೊಂಜಿ ಕುಟುಂಬದ ನಮ್ಮ ನೇಮ ಹೋಗೋದಿಲ್ಲ ನಮ್ಮ ಕುಟುಂಬದ ಒಂಜಿ ಕಾರ್ಯಕ್ರಮ ಹಾಕಲು ನಾವಿನ ಕಾರ್ಯಕ್ರಮ ಹಾಕುದು ಅಥವಾ ದೈವ ದೇವರ ಕಾರ್ಯಕ್ರಮ ಹಾಕಲು ಅಲ್ಪ ಒಂದು ಎಚ್ಚರಿಕೆ ಪುಟ್ಟವನಂಚಿನ ಸಂಸ್ಕೃತಿಯ ಬಗ್ಗೆ ಜ್ಞಾನ ಕೊಡ್ಕೊಂಡಂಚಿನ ಹಿರಿಯರು ಮಾತು ಮನ್ಸು ಮನ್ಸಲ್ಲ ನಾನು ನಿಮಗೆ ಸರಿಯಾದ ಒಂಜಿ ಇಂಕ್ ಡಾಕ್ಟ್ರೆ ಇಂಕ್ ತೋಜುನು ಇತ್ತೆ ನಂಗೆ ಎಜುಕೇಷನ್ ಜವನರಿಗೆ ಹೆಚ್ಚೆಚ್ಚು ಎಜುಕೇಷನ್ ಐನೆಕ್ ತಕ್ಕ ಈ ರೀತಿ ಆ ಒಂದು ಪೋಪುಂಡ ಪನ್ಪಿನ ಒಂಜಿ ಒಂಜಿ ರೀತಿದ ಸಂಶಯ ಬೊಕ್ಕತುಲೆ ದುಂಬು ಊರುಡೊಂಜಿ ಗುರ್ಕಾರನ ಕಲೆಗೊಂಜಿ ಮರ್ಯಾದೆ ಇತ್ತು ಜಾತಿಗೊಂಜಿ ಗುರ್ಕಾರ ಇತ್ತು ಜಾತಿಗೊಂಜಿ ಮಡ್ಡಲೆ ಇತ್ತು ಅಕಲ್ನ ಪಾತೆರ ಮೀರೊಂದಿತ್ತು ಜೇರು ಗುರ್ಕಾರೆ ಬರಂದೆ ವಾಬೇಲೆ ಲಾವೊಂದು ಇಜ್ಜಾಂಡ್ ಒಂಜಿ ನೇಮದ ಕಲಟ್ಟು ಸಮೇತ ಆ ಊರ್ದ ಒಂಜಿ ಲೆಪ್ಪುದ ಜಾಗೆದ ಅಕ್ಕಲು ಬರಂದೆ ಅವಳು ದೊಂಪಯ್ಯರೆಜ್ಜಿ ಅತ್ತಂದಾಂಡ ಪಡಿಯರಿ ಕೊರ್ರೆಜ್ಜಿ ಇಂಚಿತ್ತಿನ ಕ್ರಮಕ್ಕಲು ಇತ್ತಂಡು ಒಂಜಿ ಲೆಪ್ಪು ಕೊರ್ಪಿನಲ್ಲ ಇಂಚ ಒಂಜಿ ಯಾನ್ ಪನ್ಪಿನ ಕೇಂಡ ಇನಿ ಒಂಜಿ ರೀತಿಯ ದಾತರಿ ದಾಂತಿನಂಚಿನ ಸ್ಥಿತಿ ಬೈದು ಐಕ್ ಕಾರಣ ಅಂಚಿನವನ್ನ ಒಂಜಿ ಕಡೆ ಅನುಭವದ ಕೊರತೆ ಅನುಭವದ ಕೊರತೆ ಎಕಡಿಂಚ ಅಹಂಕಾರ ಮಂಡೇರು ಈ ಮನುಷ್ಯಗೊಂಜಿ ಸ್ವಾಭಿಮಾನ ಅಂದ್ ಬೋಡು. ಆ ಸ್ವಾಭಿಮಾನ ಅಹಂಕಾರ ಬರಬಲ್ಲಿ ಈ ಸ್ವಾಭಿಮಾನನೇ ಅಹಂಕಾರ ಅದು ಇನ್ನಿತ್ತ ಮಾತ ವ್ಯವಸ್ಥೆ ಅಂಚನೆ ಉಂಟು ಅವು ಖಾಲಿ ನಮ್ಮ ಆಚರಣೆಯಲ್ಲಿ ಮಾತ್ರ ನಮ್ಮ ನಿತ್ಯ ಜೀವನ ಉಳ್ಳ ಒರಿಯರ್ದೊರಿ ನಮ್ಮ ತೂಪಿನಂಚಿನ ಸನ್ ಒರಿಯ ಪರೀಕ್ಷೆ ಒಂದು ಆವಡು ಒಂದು ಮಾತ ತೋಡುಂದಾಂಡ ಮಲ್ಲ ಬದಲಾವಣೆ ಆತಂಡು ಇತ ಹಿರಿಯರ ನಕಲ್ನ ಪಾತ್ರ ಕಡೆ ಪಣ್ಲೆಕ್ಕನೆ ಹಿರಿಯರ ನಕಲು ಏರ್ಲ ಗೆನ್ಪುಜರು ಏರು ದುಡ್ಡು ಉಂಡು ಆಯನೇ ಹಿರಿಯೆ ದುಡ್ಡು ಇತ್ತಿನ ಹಿರಿಯೆ ಆಯ ಒಂಜಿ ದೈವಸ್ಥಾನಕ್ಕೆ ಪೋಯೆ ಅವ್ಲು ಪೋದು ಇಂಕ್ ಯಾನ್ ಇತ್ತ ಖರ್ಚು ಮಲ್ತೆ ಗೊತ್ತು ಬರಕೆ ಹತ್ತಿಡಲ್ಲ ಇಂಕ್ ಲೆಪ್ಪು ಕೊರಡು ದೈವಡ ಆಗ್ರಹ ಮಲ್ತೆ ದೈವಲ ಅಂಚನೆ ಮಲ್ತುಂಡು ದೈವ ಇಂಚಾತ ಮನ್ನೆ ಮೋನೆಗೆ ದಕ್ಕ ಬೇತೆ ಬೇತೆ ಬೊಡ್ಚಾಂದಿನ ಇತ ಒಂಜಿ ಕುಟುಂಬದ ದೈವ ಅಕಲ್ನ ಕುಟುಂಬನ ಲಕ್ಕಾದು ಒಂಜಿ ಮಲ್ಪನ ಉಂಡು ಇಡೀ ಊರುನ ಲಕ್ಕಾದು ಉಂತಾದು ಒಂದು ಮರ್ಪಣ ಅಂಚಿನ ಅವಡು ಪೊಡಿಂಜನ ಮೋನೆಗೆ ತನ್ನ ಮೋನದ ಬಣ್ಣನು ನಾಮ ಪಾಡ್ನಾವಡು ಮಾಲೆ ಪಾಡ್ನಾವಡು ಪೊಡಿಂಜಗೆ ಮಾಲೆ ಪಾಡ್ನಾವಡು ಇಂದು ಓಲ ಇಜ್ಜಾವಂದಿನೇನು ಮಾತ ಅನಾಚಾರ ಕಂತು ಪಾಡಿರಿ ಅಂಚಾದು ದೈವಾರಾಧನೆ ಅವಡು ನಮ್ಮ ಒವ್ವೇ ಜೀವನ ಆವರ್ತನ ಅದು ಇನಿ ತಾದಿ ತತ್ತದ ಆಚರಣದ ಮದತ್ತದ ಇನ್ನು ಆಡಂಬರದ ಪಿರವಡು ಬೇರಿ ಪಾತ್ರ ನಮ್ಮ ಎಕಡವರ ಕೊರೋನಾದ ವಿಷಯ ಪಾತೆರಿಯ ತುಲೆ ಪ್ರತಿಯೊಂಜಿನ್ಲ ದೇವೇರು ಕಂಟ್ರೋಲ್ ಮಲ್ತೊಂದು ಉಲ್ಲೇರು ಪನ್ಪಿನೆಕ್ ನಂಗೆ ಕೊರೋನಾ ಒಂಜಿ ನಿದರ್ಶನ ಆ ಅಲ್ಪ ಅಲ್ಪ ಭೂಕಂಪಲು ಆಪಿನಂಚಿನ ನಿದರ್ಶನ ಅಲ್ಪ ಅಲ್ಪ ಬೊಲ್ಲ ಬರ್ಪಿನಂಚಿನ ನಿದರ್ಶನ ದಾಯಕ ಕೇಂಡ ಅತಿರೇಕ ಒಂದುಂಡು ಭೂಮಿಡ್ ಒಂಜಿ ರೀತಿದ ಒಂದು ವ್ಯಭಿಚಾರ ಅತ್ಯಾಚಾರ ಇಂಚ ಪೂರ ಆ ಒಂದು ಪುನಗ ದಾದಾಪುಣ ಕೇಂಡ ಒಂಜಿ ಕಡೆಟ್ ಈತ್ ಜನಕುಲೆಗೆ ಎಜುಕೇಶನ್ ತಿಕೊಂದುಂಡು ಅಕ್ಷರಾಭ್ಯಾಸ ತಿಕೊಂದುಂಡು ದುಂಬು ಅಕಲು ಹೆಬ್ಬೆಟ್ಟು ಪಾಡೊಂದಿತ್ತಿನಂಚಿನ ಕಾಲೋಡು ಸಮೇತ ಅಕಲೆಗಿತ್ತಿನಂಚಿನ ಅನುಭವ ಅಕಲೆಗಿತ್ತಿನಂಚಿನ ಭಯಭಕ್ತಿ ಅಕಲೆಗಿತ್ತಿನಂಚಿನ ಸಂಪ್ರದಾಯ ಸಂಸ್ಕೃತಿ ಇನಿತ್ತ ಅಕಲೆಗೆ ಇಜ್ಜಿದಾಯಗ ಎಂದು ಕೇಂಡ ಒಂಜಿ ಕಡೆಟ್ ಅನುಭವದ ಕೊರತೆ ಹಿಡ್ದಿಲ್ಲ ಪೋಡಿಗೆದಂತೆ ಮರ್ಯಾದಿದಂತೆ ಇನಿ ಈ ಮಾನ ಪನ್ಪಿನೆತ್ತ ಬಿಲೆ ಎಂಚಿನಂದು ಗೊತ್ತುಚ್ಚಿ ಆ ಮಾನ ಪನ್ಪಿನೆತ್ತ ಬಿಲೆ ಎಂಚಿನಂದು ಗೊತ್ತಿತ್ತು ನಂದಾಂಡ ನಮ ಇನಿ ಮಾಧ್ಯಮ ಪೂರ ಇಂಚಿತ್ತಿನ ಪೂರ ನಮ್ಮ ಎಲ್ಲಿಯ ವಿಷಯನು ಇನಿ ಮಾತ ಒಂದೆಟ್ಟು ಮಾಧ್ಯಮ ಅವು ಚರ್ಚೆ ಆ ಮಲ್ಪುನಂಜನ ಜವಣೆರೆಗ್ ಒಂಜಿ ನಯಾ ಪೈಸದಾತ ಅನುಭವಿಸಿ ನಮ್ಮ ತೂಪ ಐಟ್ ತೆರಿದಿನಕ್ಲೇರ್ಲ ಪಾತ್ರ ಪೋಪು ದೇವಣ್ಣ ಅಗಲ್ನ ಈರ್ ಪಣ್ಲಿಕ್ಕೆ ಮರ್ಯಾದೆ ಪ್ರಶ್ನೆ ಪ್ರಶ್ನೆ ಅವೇನೆ ಪತ್ತೊಂದು ಒಂಜಿ 25 ಜನ ಅವೇನು ಇಡೀ ದಿನ ಕೊರೆಯೊಂದು ಇಪ್ಪೇರು ಅತ್ ಯಾನ್ ಪನ್ಪಿನಿ ಇತ್ತೆ ಮಾಧ್ಯಮ ಉಪ್ಪಿನ ಒಯ್ಕ್ ಒಂಜಿ ತೆರಿಯಂದಿನ ವಿಷಯನು ತೆರಿಪಾರೆ ಆ ಒಂಜಿ ಸಮಾಜನು ತಿದ್ದರೆ ಬೋಡ್ತಿನಂಚಿನ ಉಪ್ಪುನತ್ತಂದೆ ಅಕುಲು ಮೂಲು ಒರಿಯನ ಕಲುವನು ಒರಿಯನ ಕೊಲೆಗಾರನು ಅತ್ರ ಒರಿಯನ ಅತ್ಯಾಚಾರಿನ ಆಯನ ಹೈಲೈಟ್ ವೈಭವೀಕರಣ ಮಲ್ಪುನಂಚಿನ ಬೇಲೇನು ಮಾಧ್ಯಮ ಮಲ್ಪುಣು ನಾನಾಗ ಒಂದು ಒಟ್ಟುಗು ಒಂಜಿ ವ್ಯವಸ್ಥೆನೆ ತಾದಿ ತತ್ತೊಂದು ಉಪ್ಪುನಂಚಿನ ಒಂದು ಕಾಲ ಕೇನು ನಕುಲೆ ಯಾರ್ಲದ ಅಂತೀನಿ ವಾ ಕೋರ್ಟು ವಾ ಜೈಲು ಅತ್ರ ವಾ ಪೊಲೀಸ್ ಸ್ಟೇಷನ್ ಇನಿ ಒಯ್ಕಲ ಒಂಜಿ ಬೆಲೆದಾಂತಿನಂಚಿನ ಸ್ಥಿತಿ ಬೈದನಂದು ಪನ್ನಾಗ ನೆತ್ತ ಮೂಲ ಕಾರಣ ಅಂದ್ಕೇಂಡ ಅವು ಮೂಲ ಮೂಲೋಡೆ ತತ್ತದ ಈ ಆಚರಣೆ ಆಡಂಬರ ಆತಿನೇ ಐಕೊಂದು ಒಡೆ ಬಿಟ್ಟ ಬಿಟ್ರನ್ ಬಂದಾಗ ದೇವರೇ ಅರೆಸ್ಟ್ ಆಪಿಲಕ್ಕ ಗಣಪತಿ ದೇವರೇ ಅರೆಸ್ಟ್ ಆದ ಜೈಲ್ಡ್ ಬೂರ್ನಂಚಿನ ಸ್ಥಿತಿ ಬೈದನ್ ಬೈದನ್ ಅಂಚ ಅಡೆಮುಟ್ಟ ಬನ್ನಾಗ ನಂಕ್ ಒಂದು ದೇವೇರು ಉದೇನು ತುಂಬೇರಾ ದೇವೇರು ತುಂಬಂದಿನಂಚಿನ ಬೇಲೆಲು ಸಮಾಜೋಡು ಆವೊಂದುಂಡು ನಮ್ಮವಿನ ದಾಯಿಗೆ ಐಕ್ ಒಂಜಿ ನೆನಪು ಮಲ್ತ ಅಂದ್ಕೇಂಡ ಏಪ ನರಮಾನ್ಯನ ಮೂಲ ಸಂಸ್ಕೃತಿಗೆ ಪೆಟ್ಟು ಬರ್ಪುಂಡು I ಯಾನು ಎಂಚ ಬತ್ತೆ ಎನ್ನ ಚರಿತ್ರೆದಾದ ಎನ್ನ ಅಪ್ಪೆನ ಬಂಗದಾದ ಅಮ್ಮೇರ್ನ ಬಂಗದಾದ ಎನ್ನ ಕುಟುಂಬ ಎಂಚಿನ ಎಂಕ್ ಯಾನು ಎಂಚ ಆಯ್ತ ಮರ್ಯಾದಿನ ಒರಿತೊಂದು ಪೋಡು ಯಾನು ಇಲ್ಲದ ಮಾತ್ರ ಅತ್ತು ಒರಿ ಒಂಜಿ ಕಾಲೇಜಿಡ್ ಕೆಲಸ ಮಲ್ಪುವೆ ಒರಿ ಒಂಜಿ ಕಂಪೆನಿಡ್ ಕೆಲಸ ಮಲ್ಪುವೆ ಅಲ್ಪ ಆಯಗ ಆಯನೇನೆ ಆಯ್ನಂಚಿನ ಜವಾಬ್ದಾರಿ ಉಪ್ಪುಂಡು ಧರ್ಮದ ಆಚರಣೆ ಅಲ್ಲ ಆ ಧರ್ಮದಕ್ಕೂ ಅಕಲ್ನ ಆಚರಣೆಯನ್ನು ಮಲ್ಪೋಡು ಅವೇನು ಪಿದಾಯಕಂತದ್ದು ಬೊಕ್ಕೊಂಜಿ ಧರ್ಮದ ಮೇಲು ಬೂರ್ನಂಚಿನ ವ್ಯವಸ್ಥೆ ಉಂಡಾತೆ ಅವು ಅನ್ಯಾಯದ ಒಂಜಿ ಧರ್ಮ ಬೊಕ್ಕೊಂಜಿ ಧರ್ಮದ ಮೇಲಿಗೆ ಸವಾರಿ ಮಲ್ಪುಂಡು ಒಂದು ಹರೀಶ್ ಮರಣೆ ಬೇರೆ ಅನುಭವದ ಕೊರತೆ ಅತ್ತು ಒಂದು ಕಾಸ್ದ ಅಂಕರ್ ನಿಜದ ಅವಲಂದು ಮಾತೆರ್ನ ಕೈಟ್ ಕಾಸಾತನು ಕಾಸು ಆತಿನಕುಲು ಪೂರ ಅಂಚ ಮಲ್ತೊಂದು ಇಜ್ಜಿರ್ ಆ ಒಂದು ಡಾಕ್ಟರ್ ಬಣ್ಣಿನ ಕಾಸದ ಅಹಂಕಾರದ ಒಟ್ಟುಗ ಅನುಭವದ ಕೊರತೆ ಲೈಕ್ ಕಾರಣ ಒಂದು ತುಂಬಿದ ಕೂಡ ತುಳುಕದ ಒಂದು ತುಂಬುದ ಪೂರ ಗಾದೆ ಉಂಡತ್ತ ಬೊಕ್ಕದ ಆಲತ್ತೊಂದು ಒಂದು ಎಂಚಿನಾತನಂದು ಕೇಂಡ ಇನಿ ಒಂಜಿ ಒಟ್ಟುಗು ನಮ್ಮ ರಾಜ ಪ್ರಭುತ್ವದ ವ್ಯವಸ್ಥೆ ತಾದಿ ತತ್ತದ ಪೋತುಂಡು. ನಮ್ಮ ಇನಿತ ಮಾತೆಕ್ಕಲ ಕಾರಣನೇ ಎಂಚಿನ ಅಂದ್ಕೇಂಡ ಅವ್ರು ಮಿತ್ರದ ಏರು ಕುಳ್ಳೊಂದು ಆಳುವೇರು ಅಕುಲೇ ತಪ್ಪು ಮಲ್ತಿ ಸಾತ್ಗೆ ಬೊಕ್ಕ ಏರಿ ಬುದ್ಧಿ ಪನ್ಪಿನ ಏರಿ ಪನ್ಪಿನ ಅಂಚಿನ ಸ್ಥಿತಿ ನಮ್ಮ ಆಕೇರಿಗೆ ಅಡೆಗೆ ಬರೋಡ ಹಾಪುಂಡು. ಆಚರಣೆ ಆಡಂಬರ ಆ ಒಂದು ಪೋನಗ ಆಕೇರಿಗೆ ನಮ್ಮ ಆಯುಷ್ಯೋಗೆ ಪೆಟ್ಟು ಬರ್ಪಿನಂಚಿನ ಕಾಲ ಬರ್ಪುಂಡು. ಅಂಚಿತ್ತಿನ ಕಾಲ ಬರ್ರೆ ಬಲ್ಲಿ ಆಚರಣೆಯ ಫಲ ಆಡಂಬರ ಆವರೆ ಬಲ್ಲಿ ಅವು ಆಚರಣೆ ಆದುಪ್ಪೊಡು, ಮದುವೆ ಮದುವೆನೇ ಆದುಪ್ಪೊಡು, ಬೊಜ್ಜ ಬೊಜ್ಜನೇ ಆದುಪ್ಪೊಡು, ದೈವ ದೈವನೇ ಆದುಪ್ಪೊಡು. ಆಚರಣೆ ಅನಾದಿ ಕಾಲದ ಬೈದಿನಂಚಿನ ಆಚರಣೆ ಒರಿಯೋಡು ಒರಿಯೋಡು ಐಕೊಂಜಿ ಸರಿಯಾದ ಇತ್ತಿನ ಅರ್ಥ ಉಂಡು, ಆ ಅರ್ಥ ನಮ್ಮ ತೆರೆಯೋಡು. ದೈವಾರಾಧನೆ ಬೊಕ್ಕ ನಾಗಾರಾಧನೆ ಅವು ನಾಟಕ ಆವರೆ ಬಲ್ಲಿ ಇತ್ತಿದ ಪರಿಸ್ಥಿತಿ ತೋಣಂಗ ಅವು ನಾಟಕನೇ ನಾಟಕನೇ ಆವೊಂದು ಅಂಚಾದ ಆಚರಣೆಯ ಫಲ ಆಡಂಬರ ಆವರೆ ಬಲ್ಲಿ ಪನ್ಪಿನಂಚಿನ ಒಂಜಿ ಎಚ್ಚರಿಗೆದ ಒಟ್ಟುಗು ನಮ್ಮ ಇನ್ನಿತ ಪಟ್ಟಾಂಗದ ಕಟ್ಟಿಡಿದು ಆಗಪ್ಪುಗ. ಎಂಆರ್ಪಿಎಲ್ ಪಟ್ಟಾಂಗ ನಮ್ಮ TV, the pulse of coastal Karnataka.